ಈ ಪುಗೆಲ್ಲ ಕೈಗೆ ಪೂಜಿಯನ್ನ ಹಾಯ್ ಹಾಯ್ ಸ್ಪೀಕರ್ ಸರಿ ಉಂಡೆ ಬುಕ್ ನಾಂಡೆ ನಮ್ಮ ಮೊಬೈಲ್ಗೆ ಏರ್ಲ ಉಲ್ಲಾರ ಇತ್ತರ ನಂಜಿ ಹಾಯ್ ಪಲ್ಲೆಗೆ ಇತ್ತೇನ ಸೌಂಡ್ಗೆ ಏನೊಂದುಂಡು ಇಜ್ಜ ಪಲ್ಲೆ ಇಂಕ ಹಾ ತೋಜೊಂದ್ಲಿ ಇಜ್ಜಿಲ್ಲ ಇವು ಒಂಚ ಮೊಬೈಲ್ ಏರ್ಲ ಉಲ್ಲಾರ ಹಾಯ್ ಪಲ್ಲೆಗೆ ಏರ್ಲ ಇತ್ತಾರಂಡ ಇನ್ನ ಸ್ವರಕ್ಕೆ ಏನೊಂದುಂಡ ಇತ್ತ ಪೂರ ಜನ ಪೋಯರು ಮೇರಿ ಏತಿ ಸರ್ತಿ ಲೈವ್ ಬರ್ತೇರಿ ಏತಿ ಸರ್ತಿ ಪೋಪರ ಹಾ ದಾದಾಂಡಿ ದಾದಂದು ಗೊತ್ತಿಜ್ಜಿ ಯಾನು ಕೂಡ ಲೈವ್ ಹೆಣ್ಣು ಮಲ್ತದು ಒಂದು 2-3 ಸರ್ತಿ ಬತ್ತೆ ಇಡ್ಬೇಕು ಇತ್ತೆ ಸರಿ ಆಂಡ್ ದಾದಂದು ಗೊತ್ತಿಜ್ಜಿ ಅಬ್ಬಾ ಇತ್ತೆ ಕೇಂಡಿ ಅನ್ ಬಕ್ಕೊಂಜಿ ಮೊಬೈಲ್ ತೀನಿ ಸ್ವರ ಬರ್ಕೊಂಡೆ ಇಜ್ಜ ಅಂದೆ ಇತ್ತೆ ಒಂಜಿನ ಬತ್ತೆ ಅಂಕಿತಾ ಹಾಯ್ ಹಾಯ್ ಸಂಪತ್ ಬ್ರೋ ಫನ್ನಿ ಟಾಂಡೀರ್ ಇಜಿನ ಯಾರು ಪಾತಿರಂದು ಎತ್ತಿದ್ವೆ ಅಂದಿಡೆ ಮೂಜಿ ಸರ್ತಿ ಆಂಡ್ ದಾದ ಪಂಡ ಕೇನೊಂದು ಎತ್ತಿಜ್ಜಿ ಇತ್ತಕ್ಕೇನೊಂದುಂಡು ಈನಾಂಡ ಅವರ ಮೊಬೈಲ್ ಸ್ವಿಚ್ ಆಫ್ ಮಲ್ತೆ ಆನ್ ಮಲ್ತೆ ಅಂಚ ಜಿಯಾನ್ ಹಾಯ್ ಪಲ್ಲೆ ಹಾಯ್ ಅಂಕಿತಾ ಸಿಸ್ಟರ್ ಸ್ಪೀಕರ್ ನೀರು ಜಿಂಜಿರಿ ಇಜ್ಜೆ ಈರಂಜಿ ನನ್ನ ದಾಯ ಪನ್ಪಾರ ನಮ್ಮ ಮೊಬೈಲ್ ನಗಡ್ ತೆಪ್ಪಾರ ಅಂದಿರ್ ಪಂದ್ ಬಂದು ಸರಿ ಕುಲ್ಲೋಡ್ ಪನ್ಯಾತೇನೆ ಈರೆನ ಊರು ಎಂಕ್ ಗೊತ್ತು ಜನ್ನ ಊರು ಬೆದ್ರಯೇ ಅಮ್ಮನವರು ಯಾನ್ ಇಪ್ಪುನು ಕಣನಿಲ್ಲಡತೆ ಮುಂಬೈಡು ಎಂಕ್ ಆಯನ್ನ ಗುರ್ತ ಉಂಡೆ ಏರ್ನಯ್ಯೆ ಜಿಯನ್ನನೆ ಗುರ್ತ ಉಂಡೇರೆಗ್ and man is hala card barte mokkaleera enchi gotten ಜಿಯನ್ನ ಗುರ್ತೆಂಚಾಯಿ ನೀರಿಗೆ 5 ಜನ ಬರ್ತಾರೆ 5 ನಾನು ಇತ್ತ ಒಂಜಿನ ಲೈಕ್ ಬಸ್ ಒಂಜಿ ಒಂದು ನಿಮಿಷ ಬರ್ತೆ ಉಂಟೊಂಚೂರು ಎನ್ನ ಊರು ಗೊತ್ತುಜ್ಜ ಕಾರ್ಲ ಕೈತಲಾಪುಂಡು ಹಾ ಒಂದೇ ಬೆದ್ರ ಕಾರ್ಲ ಕೈತಲಾಪುಂಡತೆ ಪೂರ್ಣಿಮಾ ಹಾಯ್ ಅಕ್ಕ ಪನೊಂದಿಲ್ಲೇರ ಹಾಯ್ ಎಂಚೊಲ್ಲರು ಇನಿ ಲಾಸ್ಟ್ ನಮ್ಮ ಲೈವ್ ನಾನು ನೆಕ್ಸ್ಟ್ ವರ್ಷ ತಿಕ್ಕಕ ನಮ್ಮ ಯಾನೀನು ಏಕೇನೊಂದಿತ್ತೆ ಕ್ವಶನ್ ಪಂಡ ಏರೆಗ್ಲ ಇಷ್ಟ ಉಂಡುತ್ತಲೆ ನಿಖಿಲ್ನ 2025 ಟೈನೆಲ್ಲ ಖುಷಿತ ವಿಷಯ ಆತಂಡು ಆತನ ಬೇಜಾರ್ದ ವಿಷಯ ಆತಂಡ ಇನಿ ಪಾತೆರ್ಗ ಪಂದ್ ಆತನ ಖುಷಿತ ಬೇಜಾರ್ದ ಬುಡ್ಚಿನ್ನ ಖುಷಿತ ನಿಖಿಲ್ನ ಲೈಫ್ ಕೂಡ ಇನ್ನ ಈ 2025 ದಾದ ಖುಷಿತ ದಾಲ ನಿಖುಲು ಗಾಡಿ ಅವು ಏನೆಲ್ಲ ಬೆತ್ತೊಂಡಾರ ಪಂದ್ ಪ್ಲೀಸ್ 20 ಲೈಕ್ ಕೊರ್ಲೆ ಚುನ್ ಮೇನೆಗೆ 20 ಲೈಕ್ ಲೈಕ್ ತು ವರ ವರ್ಪುನಿ ಏತ ಅಂಡಂದು ಬುಕ್ ಜನಲ್ ತು ಮೇ ಬತ್ತೆ ಸೋಮನ್ ಇನಿ 100 ಜನಲ್ ಕೊರ್ಲೆ ಒಯ್ನ 100 ಲೈಕ್ಸ್ ಅಂತ ಪೂಜಾರಿ ಹಾಯ್ ಅಕ್ಕ ಎಂಚೊಲ್ಲಾರು ಯಾನ್ ಸೌಖ್ಯೊಲ್ಲ ಈರೆಂಚೊಲ್ಲಾರು ಬ್ರೋ ಸಂಪತ್ತು ಜನವರಿ 24 ಕಂಬಳ ಬೆದ್ರ ಅಂದೆ ಎಂಕ್ಲೆ ಬರ್ರಾ ಪೂಜಿ ಯಾನ್ ಇತ್ನೆಟ ಕಂಬಳ ತೂತುಜಿ ಸಂಪತ್ತು ಹಾಯ್ ಕಂಬಲ್ ಕಮಲ ಕಂಬಳ ಬೊಕಿರೆ ಮೊಬೈಲ್ ತುಜಪ ರಮ್ಯಾ ಪೂಜಾರಿ ಹಾಯ್ ಗೇಮ್ ಗೊಬ್ಬಡಿ ಇತ್ತಾಯ್ತು ಅವು ಅತ್ಯ
ಅಶ್ವಿತಾ ಹಾಯ್ ಪನೊಂದುಲ್ಲೇರ ಹಾಯ್ ಸಿಸ್ಟರ್ ಎಂಚೊಲ್ಲಾರು 2025 ಎಂಚ ಪೋಂಡು ನಿಖಿಲ್ನ ಪೂರಾವು ಪಲ್ಲೈನಿ ನಿಖಿಲಿಗೆ ಪನ್ಲೆ ಜಿಯಾನ್ ಏನ ಮಲ್ತಾಳೆ 2025 24 ಪಂಡೇನೆ 25 ಎಂಚ ಇತ್ತಂಡಿರೇಗು ಪೋಯ್ 6 ದಿನೋ ಆ್ಯಂಡ್ ಮಲ್ತಿತ್ತೆ ಈ ಸರ್ತಿ ಜಿಯಾನ್ಗೂ ಸ್ಕೂಲ್ ಉಂಡತ್ತೆ ಈ ಸಾರಿ ಕುಲು ಜಿಯಾನ್ ಚೈತ್ರ ಹಾಯ್ ಅಕ್ಕ ಹಾಯ್ ಬಾಬು ಹಾಯ್ ಎಂಚೊಲ್ಲಾರ್ಕೆಲ್ಲೆ ಕೈ ಎಂಚೊಲ್ಲಾರ್ಕೆಲ್ಲೆ ಎಂಚೊಲ್ಲಾರ್ಕೆಲ್ಲೆ ಹಾಯ್ ಗಾಯ್ಸ್ ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್ ಅಶ್ವಿತಾ ಜಿಯಾನ್ ಕ್ಯೂಟ್ ಬಾಬಾ ಐ ಲವ್ ಯು ಟೂ ಪಲ್ಲೆ ಐ ಲವ್ ಯು ಟು ಏನಲ್ಲ ಕಮೆಂಟ್ ಮಿಸ್ ಆಂಡ ಪಲ್ಲವೇ ರಮ್ಯ ಪೂಜಾರಿ ವನಸ ಆಂಡಕೇನು 30 ಲೈಕ್ 30 ಲವ್ ಕೂಡ ಫುಟ್ ಇದು 30 ಲವ್ ಗಿತ್ತೆ ನನ್ನ ಊಟಲ್ಲ ಸಂಪತ್ ಪೂಜಾರಿ ಎಂಕ್ ದಾಲೆಜ್ಜಿ ಇತ್ತಲೇಕ ಉಲ್ಲ ನ್ಯೂ ಇಯರ್ ಅಂದೆ ಎಂಕಲ್ನ ಲಂಚೇನೆ ದಾಲೆಜ್ಜಿ 2025 ಮಸ್ತ್ ಬೋರ್ ಆದ್ ಪೋಂಡ ಆತ ಜಿಯಾನ್ ಪನ್ಪು ನಂಚಿತ್ನ ದಾಲ ಇಜ್ಜಿ 2024 ಪನ್ಪು 25 ಎನ್ನ ಲೈವ್ಗೆ ಬಲೆ ಸಂಡೇ ಅವೇ 10 ಗಂಟೆ ಓಕೆ ಸಂಡೇನೆ ಹಾ ಏನಲ್ಲ ಕಮೆಂಟ್ ಮಿಸ್ ಆತು ಜೊತೆ ಕಮೆಂಟ್ ಮಿಸ್ ಆಂಡ ಪಲ್ಲವೇ ಇಂಕ ಇರ್ನ ಮೋನ ಆಂಡೆ ಸಂಪತ್ ಬ್ರೋ ವಿಶೇಷ ದಾಲೆಜ್ಜಿ ಈರೆಪ ನೋಡು ವಿಶೇಷ ಪೂರ ಓ ಚಪ್ಪೆ ನೀರು ಪತ್ತೊಂದು ದೂರ ಪಿದಾಡ್ನಿ ಜಿಯಾನ ಒಂಬ ಜನ ಉಲ್ಲಾರು ಪಾತಿರ್ಲೆ ನಮ್ಮ ನೆಕ್ಸ್ಟ್ ವರ್ಷ ನಾನು ತಿಕ್ಕುನು 2026 ನಿಕ್ಕಲೆಗೊಂಡು ಏನ ಬರ್ಪುಂಡು ನಿಕ್ಕಲೆಗೊಂಡು ಆಯ್ತದೆ ಎಂಕೊಂಡು ಒಂದು ಬಾಲ್ ಬರ್ಪುಂಡೆ ಏಪ್ಪಲ ಒಂಜೆ ಲೆಕ್ಕ ಅಕ್ಕ ಪನ್ಪುನಕ್ಕು ದಾಲೆಜ್ಜಿ 2020 ದಾಲ ಚೇಂಜಸ್ ಇಜ್ಜಂದೆ ನಿಕ್ಕಲೆ ಪಂಡ ಏನಲ್ಲ 2025 ದಾಲ ನಿಖಿಲ್ನ ಲೈಫ್ ದಾಲ ಖುಷಿತ ವಿಷಯ ಮತ್ತೆಂಡ ಪಣ ಬೇಜಾರ್ದ ವಿಷಯ ಎಲ್ಲ ಶೇರ್ ಮಲ್ಪುಜೇರಿ ಹೆಚ್ಚಾದ ಪನ್ಯಾನ್ ಖುಷಿತ ವಿಷಯಕ್ಕೆ ಏನ್ಗೇರ್ನಲ್ಲ ಲೈಫ್ ಇತ್ತಂಡ ದಾಲ ಜಿಯಾನ್ ಏನ್ ಬರೀತೀರ ಎನ್ನ ಮೋನೋ ಆಪ್ನವ್ವ ಎನ್ನ ಮೋನೋ ಆಪುಂಡು ಓಡೆಗೆ 3 ವರ್ಷ ದಾಯಿಗೆ ಮೋನು ಬೇಗ ಮಲ್ಪ ಜಿಯಾನ್ ಕುಲೋರ್ ಪೊಲ್ ಟೀಚರ್ ತೂಪೇರ್ ಪನ್ಯದೇನು ಮದತ್ ಪೋಪುನತ ಗಡಿ ಗಡಿ ನಿಕ್ಕ 3 ವರ್ಷ ತಾಯಗ್ ಬ್ರೋ ಈರೇನ ಅಲ್ಪ್ಲೆ ಗೊತ್ತೊಂಡೆ ದಿನೋಲ ಲೈವ್ ಮಲ್ಪ್ಲೆ ಹೆಚ್ಚಿನ ಕುಲುಂಡತೆ ಮೋನೋಡೆದ್ ಮಲ್ತೊಂದಿಲ್ಲೇರು ಲೈವ್ ಮಲ್ಪ್ಲೆ ಬೊಕ್ಕ ಪಂಡ ವಿಡಿಯೋ ಪಾಡೊಂದಿಪ್ಲೆ ಅಪ್ಪಗ ಆಪುಂಡು ಯಾನ್ ಯೂಟ್ಯೂಬ್ ಶುರು ಮಲ್ತದುಂಡತೆ ಒಂದು 5 ತಿಂಗಳು ವಿಡಿಯೋ ಅವಾರ್ಡ್ ಏನ ಯೂಟ್ಯೂಬೇ ಬಂದ್ ಮಲ್ತಿತ್ತೆ ಹೆಂಗೆ ಬೊರ್ಚಿ ದಾದ ಪಂಡ ವ್ಯೂಸ್ ಪೂರ ಪೋಂದಿತ್ತಿಜಿ ಒಂಜಿ ಪೋಂಡ ನೂದು ಇದ್ನ ಗಂಚ ಪೋಂದಿತ್ತೆ ಬಂದ್ ಮಲ್ತು ಬಿಡ್ತಿತ್ತೆ ಬೊರ್ಚಿಂದ ಬೊಕ್ಕ ಕೂಡ ಯೂಟ್ಯೂಬ್ ಶುರು ಮಲ್ತದ್ದು ಏನು ಒಂಜೇ ವರ್ಷೋಡು ಎನ್ನ ಮೋನ ಚಾಲ್ ಮಲ್ತಿದ್ದೀನಿ ನಾನು ಆಶಾ ಪೂಜಾರಿ ಹಾಯ್ ಪಾನೊಂದಿಲ್ಲ ಜಿಯಾನ್ ಏತ್ ಪೌಡರ್ ಪಾಡ್ವಯಿ ದಿಲವಲು ಸಂಪತ್ ಪೂಜಾರಿ ಈರ್ನ ವನಸ ಹಾ ಎನ್ನ ವನಸು ಇಜ್ಜಿ ದೋಸೆ ತಿಂತತೆ ಅಂಚ ಜಿಯಾನ್ ಟೀಚರ್ ತೂಪೇರಿ ನೀ ನನ್ನ ಲೆಪ್ಪುನಾಗವ ಆಶಾ ಪೂಜಾರಿ ಹಾಯ್ ಜಿಯಾನಿಗೆ ಆಯ ಪೌಡರ್ ಮೆತ್ತ ಒಂದಿಲ್ಲೆ ಲೈವ್ ಬರ ಎಕಡೆ ರಾಂಡ್ ಪೌಡರ್ ಪೂರ ಪಾರ್ದು ಕ್ರೀಮ್ ಪೂರ ಇತ್ತ ಕೂಡ ಪತ್ತ ಒಂದಿಲ್ಲೆ ಎನ್ನ ಲೈವ್ ಮುಗ್ಗಿನೆಟ ಈ ಸರ್ತಿ ಆಯ್ನ ಎನ್ನ ಪೌಡರ್ಲ ಮುಗ್ಗಿ ಉಂಡು ಸಂಪತ್ತು ಈರ್ನ ವನಸ ಇಜ್ಜಿ ವನಸ್ ನನ್ನ ಆಡು ಆಶಾ ಪೂಜಾರಿ ಹಾಯ್ ಜಿಯಾನ್ ಪನೊಂದಿಲ್ಲ ಈರ್ನ ದಾಲ ಎನ್ನ ದಾದೆ ದಾಲೆಜ್ಜಿ ಎನ್ನಲ ವಿಶೇಷ ಯಾನ್ ಎನ್ನೊಂದಿತ್ತೆ ಪೊಯ್ ವರ್ಷ ಮಲ್ತಿತ್ತೆ ವ್ಲಾಗ್ ಈ ಸರ್ತಿ ತೂಕ ಇನ್ನ ಎನ್ನ ಲೈಫ್ ಉಡ್ದಾಲ ಚೇಂಜಸ್ ಆಗ್ತದೆ ನಂದು ನೆನಪು ಮಲ್ತದೆ ಪನ್ಪು ನಂಚಿತ್ನ ದಾಲೆಜ್ಜಿ ಎಂಚಿನಲ್ಲಿ ಇತ್ತೆ ನಾನು ನಿಕ್ಲು ಶೇರ್ ಮಲ್ತೊಂದಿತ್ತೆ ಸಂಪತ್ ಪೂಜಾರಿ ಆಯ್ಗ ದಾದ ಅಪ್ಪುಂಡು ಜಿಯಾನ್ಗೆ ಕುಲ್ಲು ನಲ್ಪ ಕುಲ್ಲು ಜಿಯಾನ್ಗೆ ಪಿಜಿನ್ ಬರ್ಪುಂಡು ಇರೆಗತ್ತ ಅವಳು ಒಂದು ಜಿಯಾನು ಲೈಕ್ ಸಂಪತ್ ಪೂಜಾರಿ ಕಶ್ಪು ಎಂಟು ಫ್ಲವರ್
ಜಿಯಾನ್ ಟೀಚರ್ ತಗೊಂದಿಲ್ಲೇರು ಆಶಾ ಪೂಜಾರಿ ಜಿಯಾನ್ ಲೈವ್ ಬಲೆಗೆ ಹಾಟ್ ಕಡಪುರ್ ನೀವು ಇರೇಗೆ ಸಂಪತ್ ಪೌಡರ್ ಇಂಚ ಏನ ಪೌಡರ್ ಕಾಸ್ಟ್ಲಿ ಹಾಪುನಿ ಅಂದ್ಯ ಕಡ್ದಕ್ಕ ಮೆತ್ತವೆ ಮೋನೆಗೆ ಕುಲ್ಲು ಮುಲ್ತ ಜಪಾವ್ ಮೋನೆ ತುಲೆ ಏತ್ ಸತಿ ಪಾಡ್ಯಾ ಪೌಡರಿ ಜಿಯಾನ್ 100 ಸತಿ ಈ ಮನ್ಪಂದೆ ಕುಲ್ಲೋಡ್ ಬನ್ನಿ ಟೀಚರ್ ಮುರನಿ ಏನ ಬಂತೇರ್ ನಿಕ್ ಮುರನಿ ಮಸ್ತಿ ಮಲ್ತನ ತೂತೇರತ್ತ ಟೀಚರ್ ಪಂಡ ಸರಿ ಕುಲ್ಲು ಮೊಲು ಮಿತ್ತು ಕುಲ್ಲು ರಾಕೇಶ್ ಬ್ರೋ ಬತ್ತೀರ ಹಾಯಿ ನಂದಿತಾ ಸಂದೀಪ್ ಬತ್ತೀರ ಹಾಯಿ ಎಂಚೊಲ್ಲರು ವನಸಾಂಡೆ ಚಾಪ್ ಪರ್ಪನ ಪೊರ್ತುಗ್ಯಾನ್ ವನಸ್ಕೇನೊಂದಿರ್ಲೈತೆ ಚಾ ಪರಿಹಾರ ಸಂಪತ್ ಪೂಜಾರಿ ನಿಕ್ ಏತ್ ಪೊರ್ಲು ದಾಯಿ ನಿಕ್ ಈತ್ ಪೊರ್ಲು ದಾಯಿ ಕುಡ ಪೌಡರ್ ಬೋಡ ಅಪ್ಪಲ ಇರ್ ಪೊರ್ಲುಲ್ಲಾರಿಗೆ ಈರ ಜಿಯಾನ್ ನೀ ದೃಷ್ಟಿ ತೆಪ್ಪೋಡಾವ್ ಈ ರೆಡ್ ಸರ್ತಿ ಬಂಡಾರಿ ರಮೇಶ್ ಜಿಯಾನ್ ಒಂಜಿ ಸಾಂಗ್ ಪಲ್ಲೆ ಜಿಯಾನ್ ಒಂಜಿ ಸಾಂಗ್ ಪನೋಡಿಗೆ ಓಪನ್ ಪರ್ ಸಾಂಗ್ ಅವೇ ಹೆಂಚಿನ ತುಳು ಸಾಂಗ್ ಪಲ್ಲೆ ಓಲ ತುಳು ಸಾಂಗ್ ಓವರ್ ಪುಣಿರಿ ಕನ್ನಡ ಆಗ್ತದೆ ತುಳು ಏನ್ ಚೊಲ್ಲ ಆಶಾ ಪೂಜಾರಿ ಜಿಯಾನ್ ಪೊರ್ಲು ತೋಜುವೆ ತಲೆ ಬಾಯಿ ಎಂಚ ತೋಜುಂಡು ಸಂಪತ್ ಪೂಜಾರಿ ಬೆಂಡೆಕಾಯಿ ತೊಂಡೆಕಾಯಿ ತೋಟದಲ್ಲಿ ಉಂಡೆ ಅಲ್ಲೇ ಬೆಂಡೆಕಾಯಿ ತೊಂಡೆಕಾಯಿ ಪನೋಡಿಗೆ ಈರ ಪಲ್ಲೆ ಬಾಬಾ ಬೆಂಡೆಕಾಯಿ ತೊಂಡೆಕಾಯಿ ತೋಟದಲ್ಲಿದೆ ಇರಲಿ ಮೂಲು ಕುಲ್ದು ಟೀಚರ್ ತೂಪೇರ ಅವ್ರು ಮೂಲು ಈರ ಅವ್ನು ಮಲ್ತಾರನ ಮಸ್ತಿ ಮಲ್ತಾರನ ಜಿಯಾನ್ ಪೌಡರ್ ಪಾಡು ನನೆ ಶೋಕ್ ಪಾಡಂದೇನೆ ಶೋಕ್ ಅಲ್ಲ ಜಿಯಾನ್ ಪೌಡರ್ ಪಾಡ್ಜಿಂಡನೆ ಶೋಕುಗೆ ಸೌಮ್ಯ ಕುಮಾರಿ ಹಾಯ್ ಪನೊಂದಿಲ್ಲೇರ ಹಾಯ್ ಎಂಚೊಲ್ಲರು ಚಾ ಪರಿಹಾರ ಆಯ್ಗೊಂದು ಜಿಯಾನ್ ಪೋಡಿಗೆ ರಟ್ಟ ದೀಪುನಿ ಮುರಲ್ಲ ಮಸ್ತಿ ಮಲ್ತೊಂದಿತ್ತೆ ಲೈವ್ ಓಡು ಆಯ್ಗೊಂತ ಪೋಡಿಗೆ ಪಂಡ ಏನ ಸ್ಕೂಲ್ದ ಟೀಚರ್ನಾಗ ಚೂರ್ಲ ಪೋಡಿಗೆ ಇಜ್ಜಿ ಅಯ್ಯವಂತ ಪೋಡಿವೆ ಪಂಡೆ ಟೀಚರ್ದ ಟೀಚರೇ ಮಾತ್ರ ಸೌಮ್ಯ ಕುಮಾರಿ ಪನದಿಲ್ಲ ಹುಷಾರುಲ್ಲ ಪನದಿಲ್ಲ ಥ್ಯಾಂಕ್ ಯು ಓಕೆ ಒಂದು ನಿಮಿಷ ಸಂಪತ್ ಪೂಜಾರಿ ಪನದನೆ ಸಮಾಚಾರ ದಾಲಿಜ್ಜೆ ಬೊಕ ಈರೆಂಚು ಯಾರು ಸೌಖ್ಯಲ್ಲೇ ಲೈಕ್ ಕೊರಿಯಾವೆ ಥ್ಯಾಂಕ್ ಯು ಲೈಕ್ಲ ಕೊರ್ಲೆ ಸಬ್ಸ್ಕ್ರೈಬ್ ಮಲ್ತಿದ್ದಾರೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪಲೇವೆ ಇಂಕ ಬೇಜಾರು ಪಂಡ ಈ ಯಾನಿಂದಿತ 2025 ಇಡು ಎನ್ನ 3K ಕಂಪ್ಲೀಟ್ ಮಲ್ಪೊಡುಂದು ಇನಿ ಮುಟ್ಟಲಿನ 3K ಕಂಪ್ಲೀಟ್ ಆತಿಜ ಒಂಜಿ ಬೇಜಾರು ಉಂಡೆ ಮಸ್ತ್ ಆಸೆ ಪಾಡ್ತಿತ್ತೆ ಈ 2025 ಮುಗಿಯೋರ್ದುಮ್ಮು ಎನ್ನ 3K ಕಂಪ್ಲೀಟ್ ಆವೊಡೊಂದು ಆಪುಲೆಕ ತೋಜ್ಜೆಂಕ್ ಇನ್ನ ಲೈಕ್ ದಾನೆ ತೋಜುಂಡಿಯೇ ಮೂಲ 5 ಲೈಕ್ ತದೆ ಇದನ್ನು ಏನಾರ ಕಮೆಂಟ್ ಮಿಸ್ ಆಡ್ನ ಪಲ್ಲೆವೆ ಇಂಕ್ ಬೊಕ ಎಲ್ಲ ಹೊಸತ್ ತಕ್ಲಿತ್ತಾರ್ನ ಸಬ್ಸ್ಕ್ರೈಬ್ ಮಲ್ಪಲೆ ಬೊಕ 2025 ನಿಕಲ್ನ ಲೈಫ್ ದಾಲ ಚೇಂಜಸ್ ಆತಡ ಆತಡ ದಾಲ ಪರ್ಚೇಸ್ ಮಲ್ತಿದಾರ ದಾಲ ಖುಷಿತ ವಿಷಯ ಇತ್ತನೆ ನಡು ಶೇರ್ ಮಲ್ಪಲೆ ನಾನು ಹೊಸತ್ ಹತ್ತು ಬೇತಲ್ಲ ಇವಳು ತಿಕ್ಕು ಜನ ಈರ ಪಾತೇರು ಜಾರ ಅಂದ್ಯೆ ನಾನು ಇರೇ ಪನ್ನಿ ಅತ್ತಿಯೇ ಏರ್ಲ ಹೊಸದ ಕ್ಲಿಪ್ ಇರತ್ತೆ ಅಕ್ಲೇ ಪನ್ನಿ ಈ ಸಂಡೆ ಮಾತ್ರ ಲೈವ್ ಮಲ್ಪುನು ಸಂಪತ್ ಬ್ರೋ ಬೇತೆ ಏರ್ಲ ಪಾತೇರು ಒಂದಿಜ್ಜೇರ್ ತಾನೆ ಜನ ಉಲ್ಲೇರು ಮಾತ್ರ ಏರ್ಲ ಮಂತು ಒಂದಿಜ್ಜಾರು
ಏನೇಪ ಎನ್ನ ಬಡ್ಡೆಯಪ್ಪ ಸಂಪತ್ ಹಾಪನೊಂದಲ್ಲಿ ಈರ್ ಬಲೆಪ್ಪ ಇದೆ ಪಾತೆರ್ರಂತೆ ಮನ್ಪಂದೆ ಕುಲ್ಲೋಡು ಶಾಂತಿ ಇರುತ್ತೆ ಜಿಯಾನ್ ಒಂಜಿ ಸಾಂಗ್ ಪನ್ ಬೆಂಡೆಕಾಯಿ ತೊಂಡೆಕಾಯಿ ಯಾನ್ ಪಂದು ಕೊಟ್ಟ ಬಲ್ಲೆ ಬೆಂಡೆಕಾಯಿ ತೊಂಡೆಕಾಯಿ ತೋಟದಲ್ಲಿದೆ ಆತೆ ಬರ್ಕೊಂಡು ಬುಕ್ಕ ಬರ್ಪುಜಿ ಸಂಪಾತಿ ಅಕ್ಲೆಗ್ ಕಡ್ಲೆ ಕೊರ್ಲೆ ತಿನ್ನರೆ ಬರ್ಪೇರು ಇನ್ನೇ ಜಾತ್ರೆನೆ ಕಡ್ಲೆ ಕೊರ್ರ ಕಡ್ಲೆ ಹಾಯ್ ಪನದಿಲ್ಲೇರ ಹಾಯ್ ಬ್ರೋ ಎಂಚೊಲ್ಲಾರು ಸೌಮ್ಯ ಕೂಡ ಜಿಯಾನ್ ದಾನೆ ರಜೆ ಕ್ರಿಸ್ಮಸ್ ರಜೆ ಕ್ರಿಸ್ಮಸ್ ಮುಗಿನ ರಜೆ ಮುಗಿದಿಜ್ಜಿ ನಾನಲ್ಲ 2 ತಾರೀಕಿಗೆ ಸ್ಕೂಲು ಮಕ್ಕಳನ್ನು ತೋರಿಸಬೇಡಿ ಒಟ್ಟಿಗಿದ್ರೆ ತೋರಿಸ್ಬೋದು ಈಗ ಒಬ್ಬನನ್ನೇ ತೋರಿಸ್ಲಿಕ್ಕಿಲ್ಲ ನಮ್ಮೊಟ್ಟಿಗೆ ಆದ್ರೆ ಲೈವಲ್ಲಿ ತೋರಿಸ್ಬೋದು ಬೊಚ್ಚಿ ನಾನು ನಿಮ್ಮ ಹೊಸ ಸಬ್ಸ್ಕ್ರೈಬ್ ಅಕ್ಕ ಥ್ಯಾಂಕ್ ಯು ತುಳು ಬರಲ್ವಾ ನಿಮಗೆ ಸೌಮ್ಯ ಕುಮಾರಿ ಹಾಪನೊಂದಿಲ್ಲೇರು ಅಂದ್ರೆ ಲೈವ್ ಜೋಕ್ಲು ಒರಿ ಎಪ್ಪೇರತ್ತೆ ಅಕ್ಲು ಗೊಬ್ಬು ನಾವಾಡು ದುಮ್ಮೆ ಅಂತ ಜೊಪ ಅಂದಿತ್ತಲ್ಲ ಜಿಯಾನ ಒಲ್ಲ ಗೊಬ್ಬು ಅಂದಿತ್ತೆ ಅಂಚಪುರತ ಜೊಪ ಅರಿಜ್ಜಿ ಬೊಕ ಎಂಕುಲ್ ನಟೋಡು ಇತ್ತಂಡ ಅಕ್ಲೆ ಅಂತ ಜೊಪ ಅವಳು ಯಾ ನೀರಿನ ಊರು ಕೈತಲವೇ ಕಾರ್ಲ ಅಂದೆ ಯಾನ್ ಬೆದ್ರೆ ನಮ್ಮನ ಊರು ಬೆದ್ರ ಪಣ್ಣ ಏನಾನ್ ಮದ್ಮೆ ಅದು ಬರ್ತೇನೆ ಬೊಂಬಾಯಿಗೆ ಚೇತನ್ ಇಲ್ಲ ಅಕ್ಕ ನನ್ನ ತಂಗಿ ಹಾಗೆ ಬ್ಲಾಕ್ ಆಯಿತು ಅದಕ್ಕೆ ಓಕೆ ಅದೇ ಎಂತ ಗೊತ್ತುಂಟಾ ಮಕ್ಕಳು ಒಬ್ಬರೇ ಇರ್ತಾರಲ್ಲ ಅಂದರೆ ಅವರು ಆಟ ಆಡೋದೆಲ್ಲ ತೋರಿಸ್ತಿಲ್ಲ ಹಾಗೆ ತೋರಿಸ್ಲಿಕ್ಕಿಲ್ಲ ಒಂದು ವೇಳೆ ಲೈವಲ್ಲಿ ತೋರಿಸ್ಲಿಕ್ಕಿದ್ರು ಕೂಡ ಒಟ್ಟಿಗೆ ಮಕ್ಕಳೊಟ್ಟಿಗೆ ನಾವು ಕೂಡ ಇರಬೇಕು ದೊಡ್ಡವರು ಅದೊಂದು ಹೊಸತ್ತು ಈಗ ಬಂದದ್ದು ಹಾಗೆ ಸುಪ್ರಿಯಾ ಹಾಯ್ ಸೀಸ್ ವನಸ ಅಂಡೆ ವನಸ್ ಎನ್ನ ಆತಿಜ್ಜಿ ಎನ್ನ ಇನಿ ದೋಸೆ ತಿಂತತೆ ಅಂಚ ಲೇಟ್ ನನ್ನ ಇಜ್ಜಿ ನನ್ನ ರಾತ್ರಿನ ಮನಸ್ಸು ಅಡ್ಡೇನಲ್ಲಿತ್ತೇನೆ ನಾನು ಮನಸ್ಸು ಮನ್ಪುಜಿ ಸಂಪತ್ ಹಾಯ್ ಪನೊಂದಿಲ್ಲೇರು ಹೊಸದ ಕ್ಲಿಯರ್ಲಿತ್ತನ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪಲೇನ ಚಾನಲ್ಗೆ ಸೌಮ್ಯ ಅಂಜೆ ತೆಮ್ಮ ಪಾತೇರ್ವತ್ತೆ ಎಕ್ಕಡ ಮುಟ್ಟ ಸರಿ ಇತ್ತಡಿ ಪಾತೇರೊಂದಿಲ್ಲತೆ ಐಕ್ ಜಾಸ್ತಿ ನಾನು ನಿಜ ಅಕ್ಕ ತಂಗಿ ಯೂಟ್ಯೂಬ್ ಚಾನಲ್ ಬರ್ತಾ ಇಲ್ಲ ಲೈವ್ ಹೌದಾ ನಾನು ಮಾಡ್ತಿದ್ದೇನೆ ಮೊನ್ನೆ ಕೂಡ ಲೈವಲ್ಲಿ ತೋರಿಸಿದ್ದೆ ಹಾಗೇನಿಲ್ಲ ನಾವಿರ್ಬೇಕಷ್ಟೇ ಅವರೊಬ್ಬರೇ ಮಾಡಿದ್ದ ಅಂದರೆ ಮಕ್ಕಳನ್ನು ತೋರಿಸಿದ್ರು ಅವರು ಒಂದು ನಿಮಿಷ ಇತ್ತೆ ದೂರ ಪಾರಂಡು ಬೊಚ್ಚಿತ್ತೆ ಸೂಪರ್ ಡಯಟ್ ಕೆಂಡಾರ ಸುಪ್ರಿಯ ಸಿಸ್ಸೀರ್ ಇಜ್ಜಿ ಸಿಸ್ ದಯಗ್ ರಮ್ಯ ಪೂಜಾ 3K 8th ಸಬ್ಸ್ಕ್ರೈಬರ್ 3K 8th ಸಬ್ಸ್ಕ್ರೈಬ್ 3000 ಆವಡಿಯೇ ಸಂಪತ್ ಪೂಜಾರಿ ಚಲಿ ಅದು ಚಲಿಕಾದಿ ಅಂಜೆ ಚಲಿಕ್ಕೆ ಒಂಜು ಅರಾಡು ಎನ್ಕ್ ದೊಂಡೆ ಬೇನೆ ಶುರುವಾದ ಸ್ಕಿಪ್ ಹಾ ಅಕ್ಕ ಅದೆಂತ ಗೊತ್ತುಂಟಾ ಯಾವಾಗಲೂ ಲೈವ್ ಮಾಡು ಮೊದಲು ಆಗಿರಲಿಲ್ಲ ಮೊದಲು ಎಂತ ಗೊತ್ತುಂಟಾ ಮಕ್ಕಳನ್ನು ಕೂಡ ತೋರಿಸ್ಬೋದಿತ್ತು ಈಗ ಹೊಸ ಒಂದಿದು ಬಂದಿದೆ ಎಂತ ಬಂದರೆ ಲೈವಲ್ಲಿ ಮಕ್ಕಳನ್ನು ಖಾಲಿ ತೋರಿಸ್ಬಾರ್ದು ಹಾಗೆ ಅವರ ಜೊತೆ ನಾವು ಕೂಡ ಇರಬೇಕು ಮೈಸೆಲ್ಫ್
ತುಳುತಾರ ಕನ್ನಡದಾರ ಅಂತ ಗೊತ್ತಿಜ್ಜಿ ವೇರ್ ಆರ್ ಯು ಫ್ರಮ್. ನನ್ನ ಅಮ್ಮನ ಊರು ಮೂಡುಬಿದ್ರಿ, ನನ್ನ ಹಸ್ಬೆಂಡ್ ನಮ್ಮ ಮನೆ ಇರೋದು ಮುಂಬೈಯಲ್ಲಿ. ಮತ್ತೆ ಈ ಅಲ್ಪ ಕುಳ್ಳಿಲೆ ಬಾಬಾ ಕುಲಿ. ನೀವು ಎಲ್ಲಿ ಇರುವುದು? ನಾನು ಈಗ ಇರೋದು ಮುಂಬೈಯಲ್ಲಿ. ಚೇತನ್ ಗೊತ್ತಿಲ್ಲಕ್ಕ ತಂಗಿ ಆಯ್ತು ಅದಕ್ಕೆ ಹೇಳಿದ್ದಕ್ಕ. ಹೌದಾ, ಅದು ಯೂಟ್ಯೂಬಲ್ಲಿ ಒಮ್ಮೆ ಸರ್ಚ್ ಮಾಡಿ ನೀವು ಯಾಕೆ ಬ್ಲಾಕ್ ಆಗಿದೆ ಅಂತ ಹೇಳಿ. ಇನ್ನು ಕೂಡ ಲೈವ್ ಮಾಡುವಾಗ ಯಾರಾದರೂ ಅಂದರೆ ಮಕ್ಕಳನ್ನು ತೋರಿಸ್ಬೇಕಂತಿದ್ರೆ ನೀವು ದೊಡ್ಡವರೊಟ್ಟಿಗಿದ್ದು ತೋರಿಸಿ, ಇಲ್ಲಾಂದರೆ ತೋರಿಸ್ಬೇಡಿ. ನಾವು ಮ್ಯಾಂಗ್ಳೂರ್. ಹೌದಾ, ಅಮ್ಮನ ಊರು ಮೂಡುಬಿದ್ರಿ. ಬ್ಯಾಡ್ ಕಮೆಂಟ್ ಬರ್ಪೂಜ ಇರ್ನ ಲೈಫ್ ದುಂಬು ಪಂಡ ಮಸ್ತ್ ಬರ್ಪೂಜಿ. ಫಸ್ಟ್ ಶುರು ಮಲ್ತೈತೆ ಲೈವ್ ಯಾನು ಏಪ ಏನ ಯೂಟ್ಯೂಬ್ ಶುರು ಮಲ್ತಿದ್ದು 3 ವರ್ಷ ಬತ್ತಡು ಲೈವ್ ಮಲ್ತಿತ್ತೀಜಿ ಇಂಚಪ್ಪ 1 ವರ್ಷ ಬತ್ತನೆ ಲೈವ್ ಶುರು ಮಲ್ತದ್ದು. ಆ ಟೈಮ್ ನೋಡು ಫಸ್ಟ್ ಒಂಜೊಂಜಿ ಅವಳ ಹೆಚ್ಚದಲ್ಲಿತ್ತೀಜಿ 1 2 ಬತ್ತು ಪಾತಿರೊಂದಿತ್ತೇರ ಅಪಗ ಉತ್ತರ ಕೊರೊಂದಿತ್ತೆ ಅಂಚ ಬರ್ಪೂಜಿ ಏರಿತ್ತೇರ್ಲ. ಸಂಪತ್ ಹಾ ಇತ್ತೀರ್ ಮುಂಬೈ ಅಂದೆ ಅನಿತ ಮುಂಬೈಡುಲ್ಲ. ಈ ತೆಮ್ಮೋಡಾಯ್ಜಾಯ್ ಕಂಟಿನ್ಯೂ ಪಾತೇರಂದಿಪ್ಪೆ ಅದೇ ಆ ಟೈಮ್ ಇಂಚ ತೆಮ್ಮ ಹಾರ್ಕೊನಕ್ಕೆ ನೀರು ಪಾರ್ತು ಬರ್ತೇನೆ. ಹೇಳ್ತೀನಿ ಅಕ್ಕ, ನನ್ನ ಲೈವ್ ಸಂಜೆ 5 ಗಂಟೆ. ಅಕ್ಕ ತಂಗಿ ನೀವು ಮಾತಾಡಿ ಅಕ್ಕ. ಆಯ್ತು 5 ಗಂಟೆಗಲ್ವಾ ನಿಮ್ಮದು ಲೈವ್? ಆಯ್ತು ನಾ ಬರ್ತೇನೆ. ಸಂಪು ಬಾರ್ಕೂರು ಊರು ಪೋಪನ ರಸ್ತೆ ಇಡತೆ ಯಾನ್ ನೀರು ಪರ್ರ ಪೋಯ್ನಿ ಎಂಕೊಂದು ತೆಮ್ಮ ಬರೋದುಂಡು ಕರ್ಮ ಈ ನನಗೆ ಗೊತ್ತು. ಎಕಾಡ್ದೊಕ್ಕ ಶುರು ಆಗ್ತದೆ ಲೈವ್ ಶುರು ಮಲ್ತಿವಕ್ಕ. ಓಯ್ ನಮಸ್ಕಾರ ವನಸ್ ಮಲ್ತಾರ ಯಾನ್ ಉಡುಪಿರ್ದು ಲೈಕ್ ಕೊರಿಯ 1 ನಿಮಿಷ. ಥ್ಯಾಂಕ್ಸ್ ಅವೇ ಲೈಕ್ ಕೊರ್ನಿಯಗ್ ಬೊಕ್ಕ ಸಬ್ಸ್ಕ್ರೈಬ್ ಎಲ್ಲ ಮಲ್ತಿದ್ದಿ ಜನ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ಇಂಕೊಂದು ತೆಮ್ಮ ಬರೋದುಂಡು ಅಲ್ಪ ಗಡಿ ಏನೊಂದು ನೆಗ್ಲೆಕ್ಟ್ ಮಲ್ಪ್ಲೇವೆ ಲೈವ್ ಶುರು ಮಲ್ತಿವಕ್ಕ ಎನ್ನ ತೆಮ್ಮ ಜಾಸ್ತಿ ಆಡಿ ಕಂಟಿನ್ಯೂ ಪಾತಿರೊಂದಿಲ್ಲ ಐಕ್ಕದಾದ ಹೆಚ್ಚಿನ ನಿಮಿಷ. ಹಾಯ್ ಸಿಸ್ಟರ್ ಅಕ್ಬರ್ ಬ್ರೋ ಬತ್ತೇವೆ. ನಮಸ್ತೆ ಎಂಚೊಲ್ಲರು ವನಸಾಂಡೆ ಇರೇಗ್ ಬೊಕ್ಕ ಇನ್ನ ಫ್ಯಾಮಿಲಿ ಹ್ಯಾಪಿ ನ್ಯೂ. ಥ್ಯಾಂಕ್ ಯು ಇರೇಗ್ಲ ಹ್ಯಾಪಿ ನ್ಯೂ ಇಯರ್. ನಮಕ್ ಯುಗಾದಿಗೆ ಹೊಸ ವರ್ಷ 2025 ಎಂಚ ಪೂರ ಪೋಂಡು ಎಡ್ಡೆಡ್ ಪೋಂಡೆ. ಶಿಟ್ 1 ನಿಮಿಷ. ಒಂಜಿ ಕಡೆಟ್ ಎನ್ನ ತೆಮ್ಮಾಂಡ ಒಂಜಿ ಕಡೆಟ್ ಫೋನ್ ಬರ್ಪುಂಡು ನಡುಟ್ಟು 2 ವರ್ಷ ಆಯ್ತಕ್ಕ. ಹೌದಾ ಚೇತನ್ ಬ್ರೋ, ನಂದು 3 ವರ್ಷ ಆಯಿತು. ಆದರೂ ಕೂಡ ಸಬ್ಸ್ಕ್ರೈಬರ್ ಜಾಸ್ತಿ ಆಗ್ತಿಲ್ಲ ನಂದು. ಸಂಪತ್ ಪೂಜಾರಿ ಎಡ್ಡೆ ಮುಚ್ಚಿದ ಕಷಾಯ ಪರ್ಲಿ ಅಂದ್ಯ ಬಯ್ಯಾನ ಪರೋಡು ಕಷಾಯ ತೆಮ್ಮ
ನಿತಿನ್ ಕುಮಾರ್ ತೆಮ್ಮ ಅಂಡ ಕಷಾಯ ಅಂದೆ ಕಷಾಯ ಪರೋಡು ದಾದ పెట్టుకుని ఎక్కడ ముట్ట సరి ఇస్తాను కాణంత ఇస్తాను ఇదొక సరి అయినా ఇట్లా ఇవి బతాయి ತುಳಿ ಪಾತೆರ್ಲೆಕ್ಕ ಜಂಚ ಆತನು ಅಲ್ಲಿ ಏರ ಕೂಡ ಬತ್ತಿ ತುಲೆ ಏರ್ ಸಂಪತ್ ಬ್ರೋಕ್ರೇನ್ ಅಂತ ಏರ್ ಬತ್ತಿದ್ದಿಜ್ಜೇರೆಂದು ತುಲೆ ಅಕ್ಬರ್ ಥ್ಯಾಂಕ್ ಯು ಸಿಸ್ಟರ್ ಪನೊಂದಿಲ್ಲ ವೆಲ್ಕಮ್ ಬ್ರೋ ಸಂಪತ್ ಬ್ರೋಜ್ ಚಪ್ಪೆ ನೀರು ಪರೊಚ್ಚಿ ಬೆಚ್ಚ ಪರ್ಲೆಕ್ಕ ಅಂಗೆ ಎಂಕ್ ಬೆಚ್ಚ ನೀರು ಆತ ಎಡ್ಡೆ ಆಪು ಜೈಕ್ಯಾನ್ ಚಪ್ಪೆ ನೀರು ಪರ್ಪು ನಂಚ ಹೆಚ್ಚಾಪ್ನೇನ ತೆಮ್ಮ ನಿಮ್ಮ ಊರಿಗೆ ಬಂದು ಅಕ್ಕ ನಾನು ನಿಮ್ಮ ಊರಿಗೆ ಬಂದು ಅಕ್ಕ ಅವೇ ಚೇತನ್ ಬ್ರೋ ನೀವೆಂತ ಹೇಳಿದ್ರಂತ ಗೊತ್ತಾಗ್ಲಿಲ್ಲ ನೀವು ಬಂದಿದ್ದೀರಾ ನಮ್ಮ ಊರಿಗೆ ಮಹೇಂದರ್ ಬೇರೆ ಯು ಕರ್ನಾಟಕ ಆದರೆ ಇರುವುದು ನಾನು ಪುತ್ತೂರು ಹೌದಾ ನಾವು ಮೂಡುಬಿದ್ರೆ ಅವರಲ್ಲ ತೆಲಂಗಾಣ ಹೈದರಾಬಾದ್ ಸಂಪತ್ ಚಪ್ಪೆ ಪಂಡ ಜೋರಾಪ್ ಅಂದಿಯೇ ಚಪ್ಪೆ ನೀರು ಪಂಡ ಜೋರಾಪ್ ಹನಮ ನನ್ನ ಆಂಟಿ ಮನೆ ಹೌದಾ ನಿತಿನ್ ಊಡ್ಲ ಜೋರು ಚಳಿ ಉಂಡು ಅಂದಿಯೇ ಮೂಲ ಚಳಿ ಉಂಡು ಬೊಂಬಾಯಿಡ್ಲ ಚಳಿ ಉಂಡು ಚಪ್ಪೆ ನೀರು ಪರಿಯಾನಾ ಇಜ್ಜಿ ಬಾಂಬೆ ಲೈಫ್ ಬಿಸಿ ಅಲ್ವಾ ನನ್ನ ಕಸಿನ್ ಇದ್ದಾರೆ ನೀವು ಯಾವ ಏರಿಯಾ ನಾವು ಮಲಾಡ್ ಮುಂಬೈ ಲೈಫ್ ಬಿಸಿ ಹೌದು ಚೇತನ್ ಮೂಡುಬಿದ್ರೆಲಿ ಹೌದು ಹಾಯ್ ಜಿಯಾನ್ ಬಾಬಾಗೆ ಜಿಯಾನ್ ಹಾಯ್ ಬಲ್ಲೆ ಸರಿ ಬರ್ತದೆ ಇಲ್ಲದುಲೆ ಟೊಪ್ಪಿ ಪಾಡ್ನ ಜನ ನೀರ್ಲ ತೂತಾಡ್ನ ಈ ಜನ ಅಂತಲಿ ತುಜ್ಜಿ ಎಕಾಡ್ ಶುರು ಮಲ್ದೆ ಪಿದಾಡ್ರ ಏ ಪ್ಯಾನ್ ಲೈವ್ ಶುರು ಮಲ್ತೈತೆ ಅಪ್ಪ ಶುರು ಆತನ ಪಿದಾಡ್ರ ದೂರ ಅನ್ ಮಾತ್ರ ಗೊತ್ತಜ್ಜಿ ನ್ಯೂ ಇಯರ್ ಪಾರ್ಟಿಗೆ ಅಂತ ಹೆಚ್ಚಿನ ಅಂಶ ಜಿಯಾನ್ ಪಿದಾಡ್ದನ ಅತ್ತ ಜಿಯಾನ್ ಹಿಂದಿ ಆತ ಹಿಂದಿ ಬರ್ಪುಂಡಿ ಮೂಲ ಪಾತೆರೋಂಡು ಹಿಂದಿಯ ಪಾತೆರೋಡತೆ ತುಳುಟು ಪಾತೆರನ್ನ ಅರ್ಥ ಅವಡಕ್ಲಿಗೆ ಜಿಯಾನ್ ಕೋಡೆ ಪನೊಂದು ಇತ್ತೆ ರಾತ್ರೆ ಮಮ್ಮಿ ಸ್ಕೂಲ್ ಡಿಯಾನ್ ಜೋಕುಲ್ಡ ತುಳು ಪಾತೆರಂಡು ಅಕ್ಲಿಗೆ ಅರ್ಥ ಆಪು ಜೀಂದು ಅಕ್ಲೇಡ್ ಹಿಂದಿ ಪಾತೆರಡು ಆಪುಂಡು ಒಂದು ಏರೇ ಗೊತ್ತೇ ಏನ ತುಳುಟು ಪಾತೆರ್ದೆ ಎಂದು ಮೂಡುಬಿದ್ರೆಲಿ ಹಾಯ್ ಜಿಯಾನ್ ಬಾಬಾ ಪನೊಂದಿಲ್ಲ ಹಾಯ್ ಓಡೆಪಾಯರ್ ಮಲಾಡ್ ಸ್ಟೇಷನ್ ಹತ್ರ ಲಸ್ಸಿ ಸೂಪರ್ ಅಲ್ವಾ ನನ್ನ ಫೇವ್ರೇಟ್ ನಾನು ಲಸ್ಸಿ ಎಲ್ಲ ಕುಡಿಯಲ್ಲ ಮಲ್ಲೇಜಿ ರೆಸ್ಟ್ ಮಲ್ಪ್ಲೆ ಐಜಿಂಡ ಅಂಗೆ ನಾವು ಲೈವ್ ಶುರು ಮಲ್ತದ ಅಂಡತೆ ಅಂಚ ನಾವು ಹತ್ರ ಪಾಪ ಏರ್ಲ ದಾಲ ಪನೊಂದಿಜ್ಜಿರ ಒಂಜೆಂಟೆ ಇಜ್ಜಿಂಡ ಕೆಲ ಪನ್ಪೆರತೆ ಏರ್ಲ ಮಂತೊಂದಿಜ್ಜರ್ ಪೂರ ಪೋಯರ ಅಂದೆ ನಾನು ಲೈಫ್ ಪೋಯತೆ ಇಕ್
ಏನಲ್ಲ ಕಮೆಂಟ್ ಮಿಸ್ ಆತಿ ಜತೆ ಓ ಮಿತ್ತದ ಸ್ಕಿಪ್ ಆಂಡಿಯ ಇರು ಪಂಡರತ ಮಲ್ಲೆಜ್ಜಿ ರೆಸ್ಟ್ ಮಾಡ್ಲೇಂದು ಎಡ್ಮ ಜನ ನುಲ್ಲೇರು ಇಜ್ಜಿ ಇಲ್ಲೇರು ಅಂದೆ ಅಕ್ಬರ್ ಬ್ರೋಗ್ ದಾದೇನಿ ಸ್ಪೆಷಲ್ ದಾದಿತ್ತಂಡು ಮಧ್ಯಾಹ್ನ ಮನಸ್ಸಿಗೆ ಇತ್ತೇದಾಂಡು ಗಂಟೆ ಇರ್ನಲ್ಪ ರಮ್ಯ ಪೂಜಾರಿ ಚಾ ಇಜ್ಜಿ ನಾನು ಅವಡು ಚಾ ಐತ ಮಿತ್ತು ತೂಲೆ ಐತ ಮಿತಿ ನುಂಡಿಯೇ ಹಿಂದಿ ಆತ ಹಿಂದಿ ಬರ್ಪುಂಡು ಪನ್ಯತೆಯೇ ನೀರೇಗ ಹಿಂದಿ ಬತ್ತಿಜ್ಜಿನ ನಮ್ಮ ಪಿದೆ ಎಂಚ ಕೋಪುನು ಪಿತೆ ಪಾತೆರೋಡದೆ ಜಿಯನ್ನ ಸ್ಕೂಲು ಡಂಡಲ ಪಾತೆರ್ರ ಹಿಂದಿ ಬೋರ್ಡ್ ಹಾಪುಂಡು ಮುರಾಣಿ ಪನೊಂದಿತ್ತೆ ఆయన ಸ್ಕೂಲ್ ಡೋ ಜೋಕುಲ್ ನೋಟುಡ ತುಳುಟು ಪಾತಿಯರಿಗೆ ಮುರಾಣಿ ಅಕ್ಲಿಗೆ ಅರ್ಥ ಹೆಜ್ಜಿಗೆ ಮುರಾಣಿ ಚೇತನ್ ಬ್ರೋ ಪೋಯರ ಅಂದು ಪಾರ್ಪೋಸತ್ತು ಬೈದನ್ಗೇನಿ ಕನ್ನಡದಾರು ಅಕ್ಬರ್ ಮೀನು ಕಶ್ಪು ಟೈಮ್ 2:30 ಅಂದೆ 4 ಗಂಟೆ ಅಂಡಿಯೇ 4 ಗಂಟೆ ಅವನು ಬತ್ತಂಡು ಒಂದು 2-3 ನಿಮಿಷ ಉಂಟು ಏನ ಮೀನು ಬ್ರೋ ಅಕ್ಬರ್ ಬ್ರೋ ಅಲ್ಪ ಮೈ ಲೈಫ್ ಹೊರತು ತೀರ್ತಿಗೆ ಓಲಪ್ಪ ಮೇರೆ ಏನ ಪಂಡೀರು ಐನ್ ಕುಡೋರ ಪಲ್ಲೆ ಸಂಪತ್ ಬ್ರೋ ಇರ್ದು ಎಡ್ಡೆ ಮುಂಚಿದ ಕಷಾಯ ಪರ್ಲೆ ಪಂಡಾರು ಮೀನು ಮೀನ್ದ ಪುದರೇನೆ ಏರ್ಲ ಹೊಸದು ದಾಖಲೆ ಇತ್ತಣ್ಣ ಪ್ಲೀಸ್ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಲ್ಪಲೇವೆ ದಾದ ಪಂಡ ಈ ವರ್ಷ ಮುಗ್ಗಿಯೋರು ದುಮ್ಮಂಡಲ್ಲ ಇನ್ನು 3K ಹಾಪುಂಡ ತೂಕ ಅಂದು ಎಂಕಂತ ಡೌಟೆ ದಯಪಂಡ ಮುರಾಣಿ ಇಡ್ಬೇಕ ನಾ ಒಂದಿಜ್ಜಿ ದುಂಬೆ ಒಂದಿಜ್ಜು ಸಂದೀಪ್ ಪೂಜಾರಿ ಹಾಯ್ ಮೇಡಮ್ ನಮಸ್ತೆ ನಮಸ್ತೆ ಬ್ರೋ ಎಂಚೊಲ್ಲರ್ ಚಾಪರಿಯಾರೆ ವೀರೇಶ್ ಕುಮಾರ್ ಹಾಯ್ ಪನಂದಿದೇರು ಹಾಯ್ ಬ್ರೋ ಎಂಚೊಲ್ಲರ್ ಎಲ್ಲ ಹೊಸದು ತಕ್ಲಿ ತಣ್ಣಿಕ್ಲ ಊರ್ ಪಲ್ಲೆ ఒక ఛానల్కి సబ్స్క్రైబ్ మల్పలే సపోర్ట్ మల్పలే ఇంక్లేగ్లా ಕನ್ನಡಗೆ ಓಕೆ ಕನ್ನಡ ನಮಗೆ ಬರ್ತದೆ ಪೂಜಾರಿ ಜಾಸ್ತಿ ಉಲ್ಲೇರು ಈರ್ನಲ ಇವು ನಂಗೆ ಅಕ್ಬರ್ ಮೀನಿಂದ ಪುದಾರ್ ಅವೊಂದು ವಾಮೇನಿ ಅವು ಹೊಸ ಮೀನು ಸಂದೀಪ್ ಪೂಜಾರಿ ಪನದಿಲೆ ಸೌಖ್ಯ ಈರೆಂಚೋಲ್ಲ ಯಾಲ ಸೌಖ್ಯ ಉಲ್ಲೆ ಅಂತ ತೆಮ್ಮ ಯಾನೆ ಪನ್ನಿದ ಪಂಡರ್ ನಾನು ನಡು ತೆಮ್ಮಲತ್ತ ನಗೀರ್ ಪಂಡ್ರಾಂಡ್ ಏಕಾರಿ ಹುಷಾರಲ್ಲ ಪಂಡಾರ್ ಇತ್ತೆ ತೆಮ್ಮಲತ್ತಂದಿಲ್ಲಾರಂದ ಯಾನೆ ಪಂಡ ಬನ್ನಿ ಸಂದೀಪ್ ಪೂಜಾರಿ ಈರ್ನ ಒಲ್ಪ ಈರ್ನ ಊರು ಯಾನ್ ಎನ್ನ ಅಮ್ಮನ ಊರು ಬೆದ್ರ ಎನ್ನ ಕಣನೆಲ್ ಮುಂಬೈಡ್ ಪಡ ಫ್ಯಾಮಿಲಿ ಪೂರ ಮುಂಬೈಡ್ ಇಪ್ಪು ಈರ್ ಪೊಸತ್ ಎನ್ನ ಚಾನಲ್ ಬತ್ತದನ್ನ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪಲವೇ ಎನ್ನ ಚಾನಲ್ಗೆ ವೀರೇಶ್ ಥ್ಯಾಂಕ್ ಯು ಪನ್ನೊಂದಿಲ್ಲೇರು ಚಾ ಕುಡ್ದಾಯ್ತಾ ನಿಮ್ಮದು ಎಂತ ತಿಂಡಿ ಆಶಾ ಪೂಜಾರಿ 3Kಗೆ ಈತ್ ಜನ ಸಬ್ಸ್ಕ್ರೈಬರ್ ಆವ ನಾನೊಂದು 3K ಆವರ ಒಂದು 26 ಅಂದ್ರೆ 20 ಒಂದು 30ದ ಉಲ ಯಾವಡಿ ಎಂಕ 3Kಗೆ ಆಶಾ ಪೂಜಾರಿಗೆ ಏನಂದ್ರೆ 3Kಗೆ ಏತಾವಡೊಂದು ಒಂದು 30 ಲೈಕ್ ಸಬ್ಸ್ಕ್ರೈಬರ್ ನಿನ್ನ 3K ಆಪುಂಡು ಹರ್ಷಿತಾ ಹಾಯ್ ಪನೊಂದುಲೇರ ಹಾಯ್ ಎಂಚೊಲ್ಲರು ಸಂಪತ್ ಪೂಜಾರಿ ಸೀತಾ ಅಕ್ಕ ಪೋಯರ ತೆಮ್ಮ ಅಕ್ಕ ಅಲ್ಲತ್ತಾರೆ ಸೀತಾ ಅಕ್ಕ ಪೋಯರು ತೆಮ್ಮ ಅಂದ್ಯೆ ಸಂದೀಪ್ ಪೂಜಾರಿ ಹಾ ಅಂದೆ ಹೊಸತ್ತೆ
ಸಂಪತ್ ಬ್ರೋ ಪ್ಲೀಸ್ ಎನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಲ್ಪಲೇವೆ ನಾನು 3K ಬೇಗ ಮಲ್ಪೊಡುಂದುಲ್ಲೆ ಎಟ್ಲೀಸ್ಟ್ 3 ವರ್ಷ ನಾನು ಮುಗಿಪ್ಪುಗ 3K ಪಂದೆ ಈ ವರ್ಷ ಮುಗಿಯೋಡು ತುಂಬು ವಿನೋದ ಪೂಜಾರಿ ಹಾಯ್ ಪನ್ನಂದಿಲೀರ ಹಾಯ್ ಸಿ ಎಂಚೊಲ್ಲರು ರಮ್ಯ ಪೂಜಾರಿ ಬೇಗ ಆವೋಡು 3K ಅಂಗೆ ಆವೊಂದಿಜ್ಜಿ ಸಬ್ಸ್ಕ್ರೈಬರ್ ಬಾಲೆ ಉಲ್ಲೆ ಮೊಬೈಲ್ ಕೊಡ್ತು ಫುಲ್ಲ ಏನು ಎಕ್ಕಡ್ದೊಕ್ಕ ಪಿದಾಡುವೆ ಓಡೆಂದು ಗೊತ್ತಿಜ್ಜೆ ಇಂಕ ವಿನೋದ ಪೂಜಾರಿ ವನಸಾಣಕ್ಕೆ ಏನೊಂದಿದೆ ಇನಿ ನಾನು ದೋಸೆ ಮಾಡ್ತಿತ್ತೆ ಏನಲ್ಲಿ ಅಡ್ಡೆ ಎತ್ತಂಡೆ ಎಂಕ್ಲೇನಿಲ್ಲ ವನಸ್ ಏರೆಗ್ಲ ಬೊಡ್ಚಿ ಅಂಚ ದಾದೆ ಕಷ್ಟ ಯಾನ್ ಫ್ಲವರ್ದ ಕಷ್ಟ ಮಲ್ದೆ ಬಟಾಣಿ ಪಾರ್ದು ಫ್ಲವರ್ದ ಬಾಚ್ ಎಲ್ಲ ಪೊಸತ್ ತಕ್ಲಿತ್ತಾನ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪ್ಲವೆ ನನ್ನ ಚಾನಲ್ಗೆ ಬೊಕ್ಕ ವೀಡಿಯೋಲ ತೂಲೆ ಇರೇದಾರೆ ವಿನೋದ ಸಿಸ್ ಕಶ್ಪು ಸಂದೀಪ್ ಬ್ರೋ ಪೋಯಾರ ಇರೆ ವೀಡಿಯೋಸ್ ಪೂರ ಎಲ್ಲ ತೂ ಒಂದಿತ್ತಾರನ ಪಲ್ಲೆಂಕೆ ವೀಡಿಯೋಸ್ ಪೂರ ಎಂಚ ಆಪುಣೊಂದು ಕೋಡೆದ ಪೂರ ವೀಡಿಯೋ ಏರ್ ತೂತಿಚಾರ ತೂಲೇವೆ ಎಂಕು ಕೋಡೆ ಗೋವಾ ಪೋದಿತ್ತ ಏರ್ ತೂತಾರ ವೀಡಿಯೋ ಪಲ್ಲೆ ಕಮೆಂಟ್ ಮಲ್ಪಲೆ ಎಂಕು ಗೋವಾ ಪೋತನೆ ಏರ್ಲ ವೀಡಿಯೋ ತೂತಾರ ಅಂದ ವಿನೋದ ಪೂಜೆ ಮೀನು ಬೊಲ್ಜೀರ್ ಅಂದೆ ಅವೇ ಎಂಚ ಎಲ್ಲಿ ಪುಣತೆ ಬೊಲ್ಜೀರ್ ಮೀನು ಏತ್ ಕೊರ್ತು ಪೋಡವು ಅರೇಬಿಕ್ ಕಂಟ್ರೀಡ್ ಫಿಶ್ ಫೇಮ್ ಅಂದೆ ಓಕೆ ತೂ ಪ್ಯಾನ್ ಕುದಾರ್ ಪಾಡ್ ಓ ಮೀನಿಂದ ಈರಣ ಮೇಕಪ್ ವೀಡಿಯೋ ತೂತೆ ಅಂದೆ ಥ್ಯಾಂಕ್ ಯು ಎಡ್ದೊಕ್ಕ ವೀಡಿಯೋನ ತೂತು ಜರ ಅಂದ ಸಂಪತ್ ಬ್ರೋ ಒಂಜಿ ವೀಡಿಯೋ ತೂದು ಕುಲ್ದನ ಅಂದದೆ ಕೋಳದ ವೀಡಿಯೋಲ ತೂಲೆ ಖಾಲಿ ಮೇಕಪ್ದ ಒಂಜಿ ವೀಡಿಯೋ ತೂತಾರ ಪನ್ಪರತೆ ರಮ್ಮಿ ಗೋವೆಡ್ಡೆ ಇತ್ತಂಡು ಸೀಸ್ ಪನ್ನೊಂದುಲ್ಲೀರು ಬಾಲಿಗೆ ರಜೆ ಅತ್ತೆ ದೂರಲ ಪೋಪುಜಾರಕ್ಕೆ ಏನೊಂದುಲ್ಲೆ ದೂರಲ ಹೆಜ್ಜೆ ಸೀಸ್ ಮುರಾಣಿ ಎಡೆ ತಿರ್ಗಿದು ಬತ್ತ ಅಂತ ಆತೆ ಕೋಡದ ವೀಡಿಯೋ ತೂತಿದ್ದಾರ ವಿನೋದ ಸೀಸ್ ಆಶಾ ಪೂಜಾರಿ ಪ್ಲೀಸ್ ಮಾತೆಲ್ಲ ಸಪೋರ್ಟ್ ಮಲ್ತದು 30 ಸಬ್ಸ್ಕ್ರೈಬರ್ ಇನಿ ಆಪುಲೆ ಕಮಲ್ಪುಲೆ ಅಂದ ಇನಿ ಎನ್ನ 30 ಸಬ್ಸ್ಕ್ರೈಬರ್ ಏನು ಬಾಕಿ ಉಂಡು ಪ್ಲೀಸ್ ಏನು ಸಬ್ಸ್ಕ್ರೈಬ್ ಮಲ್ದಿಜಾರತ್ತ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಮುರಾಣಿ ಒಂಜಿ ದಿನ ಲೈವ್ ಬತ್ತೈತೆ ಆನ್ ಎಂಕ್ 10 ಸಬ್ಸ್ಕ್ರೈಬರ್ ಆದಿತ್ತು ಒಂಜೇ ದಿನ 1 ಗಂಟೆನ ದಾಂಡ ಬೈದನೆ ಲೈವ್ಗು ವಿನೋದ ಪೂಜಾರಿ ಗೋವಾದ ವೀಡಿಯೋ ತೂತೆ ಅಂದೆ ತುಯರತ್ತೆ ಎಂಕಲ್ಲ ಗೋವಾ ನಿಕ್ಲೆಗ್ಲ ಗೋವಾ ಪಾರೆತ್ತನ ಹೆಚ್ಚ ಖರ್ಚು ಮಲ್ಪೋಡು ನಿಜ್ಜೆ ಎಂಕಲ್ ಅಂಚಿ ಬಲಿ ಅಕ್ಬರ್ ಗೋವಾದ ವ್ಲಾಗ್ ಸೂಪರ್ ಪನೊಂದಿರ್ತೇನೆ ಅಂದೆ ಅಕ್ಬರ್ ಬ್ರೋಗ್ಲ ಅಂಚೆ ಗೋವಾ ಪೋದು ಆತ ಪುರ ಖರ್ಚು ಮಲ್ಪೋಡು ನಿಜ್ಜಿ ನೆಟೆನೆ ಬತ್ತಂಡಾಂಡು ನಾನು ಒಂದೇ ವೀಡಿಯೋ ತೂತೀನಿ ಯಾವಲ್ಲಿ ಸಂಪತ್ ಪೂಜಾರಿ ಬ್ರೋ ಇರು ಒಂಜೇ ವೀಡಿಯೋ ತೂಯಿನಿ ಕೋಡದ ವೀಡಿಯೋ ತೂಲೆ ಕಮೆಂಟ್ ಮಲ್ಪಲಿ ತೋದು ಎಂಕ್ಲು ಗೋವಾ ಪೋದಿತ್ತ ಎಲ್ಲ ಪೊಸತ್ ತಗ್ಲಿತ್ತಂಡ ಪ್ಲೀಸ್ ವೀಡಿಯೋಲ ತೂಲೆ ಸಬ್ಸ್ಕ್ರೈಬ್ ಲಾಲೆ ಏನಲ್ಲ ಕಮೆಂಟ್ ನಿಮ್ಮಿ ಮಿಸ್ ಆಂಡ ಪ್ಲೀಸ್ ಪಲ್ಲೆ ವೆಂಗ್ ಗೋವಾಗ ದಾದ ಪರಿಯಾರ ಕೋಡೆ ಗೋವಾಡ ಅಕ್ಕಲಿ ದಾದ ಗೋಲ ಏನನ ಬರ್ಪುಂಡತ್ತೆ ಅವು ಎಂಕ ಒಂಚೂರ್ಲ ಇಷ್ಟ ಇಜ್ಜಿ ಅಂದಾಲ ತಿನ್ರ ಪೋತು ಜಿಯಾನು ಏನ ದೈಪುರಿ ತಿಂದೆ ಹಂಗಿದ್ದ ಚಾಂಡಕ್ಕೆ ಏನೊಂದು ಲೇರು ಚಾ ಇಜ್ಜಿಯ ನಾನು ಆವಡು ಇಂಕ್ಲ ಲೇಟ್ ಅಕ್ಷಯ್ ಕುಮಾರ್ ಬ್ರೋ ಬತ್ತೀರ ಅಂಡ ಕಮೆಂಟ್ ಮಿಸ್ ಎಂದಾಂಡವೆ ಡಿಲೀಟ್ ಆಂಡ್ ಏನಲ್ಲ ಕಮೆಂಟ್ ಮಿಸ್ ಆಂಡ ಓದಿದ್ಜಿ ಇಂಕೊರ್ ಕೂಡೋರ ಪಾಡ್ಲವೆ ಸಂಪತ್ತು ಚಾ ಇಪ್ಪಡು ಪನೊಂದುಲ್ಲೆ 2025 ಎಂಚೆತ್ತಡು ಏರ್ಲ ದಾಲ ಇಲ್ಲು ಕಟ್ಟಿ ನಾವಡು ಗಾಡಿ ದೆತ್ತೊಂಡು ನಾವಡು ಏರ್ಲ ದಾಲ ಮಲ್ತದಾರ ಪಂದ್ ಕಮೆಂಟ್ ಮಲ್ಪಲೆ 2000 ನಿಕ್ಲೆಗೆ ಎಡ್ಡೆ ಎತ್ತಂಡು ಎಂಚ ಇತ್ತಂಡು
ಕಾಂಡ ಅಂಡೆ ಅಲ್ಪ ಯಾನ್ ಓಲುಲ್ಲೆ ದೇವರುಡುಲ್ಲೇನೈತೆ ಕಾಂಡಯಾರ ಮುಲು ಕತ್ತಲೆನೆ ಊರುಡೆಂಚಾಪುನಂಚನೆ ಮುಲ್ಲಾಪುನ ಅತಿ ಎಂಕಿ ಈರ್ಪಣ್ಣ ಮಸ್ತ್ ಇಷ್ಟ ಸೀಸ್ ವಿಡಿಯೋದ ಪೂಜಾರಿ ಸೀಸ್ ಪಣ್ಣಲ್ಲಿ ಈರ್ಪಣ್ಣ ಮಸ್ತ್ ಥ್ಯಾಂಕ್ ಯು ಸೀಸ್ ಥ್ಯಾಂಕ್ ಯು ಇಂಚೆನೆ ಸಪೋರ್ಟ್ ಮಾಡ್ಕೊಂಡು ಇಪ್ಪಲೆ ಇಂಚೆನೆ ಮೋಕೆ ಕೊರೊಂದ್ಲಪ್ಪಿ ಆಶಾ ಪೂಜಾರಿ ಅಡ್ವಾನ್ಸ್ ಹ್ಯಾಪಿ ನ್ಯೂ ಇಯರ್ ಪರಂದಿಲ್ಲ ಥ್ಯಾಂಕ್ ಯು ನಿಕ್ಲೆಗೆಲ್ಲ ಹ್ಯಾಪಿ ನ್ಯೂ ಇಯರ್ ನಮಕ್ ಮಾತ್ರ ಯುಗಾದಿಗೆ ಮಾತ್ರ ಡೇ ಎಂದು ಚೇಂಜ್ ಆಪು ಡೇಟ್ ಪೂರ ಈ ಸಾರಿ ಸಂಪತ್ ಬ್ರೋ ಒಡೆ ಪೋಯರ್ ವಿನೋದ ಪೂಜೆ ಅವು ಬಾಂಬೆದ ಗೋವಾ ತಿರ್ಸಿ ಹಂಗೆ ಎಂಕ್ಲಿನ ಗೋವಾ ಒಂದುವೆ ಆಗೊಂಜಿ ಎಪ್ಪೊಡ್ದ ರಾಗ ಒಂದುಂಡು ಗೋವಾ ಪೋಪುನ ಎಂಕ್ಲು ಗೋವಾ ಒಳ್ಳೆ ತೊಂಪೋಯಿನಿ ಕಮ್ಮಿ ಖರ್ಚಿಟ್ಟು ಪೋದು ಬತ್ತ ಎಂಕ್ಲು ಗೋವಾಗು ಅಂಕಿತ ಎಂಕಲೇನ ಇಲ್ಲಾಗ ಬಿನ್ನೇರು ಬೈದೇರು ಇಂಗ್ಲೆನ್ ಇಲ್ಲಾಗ ಬಿನ್ನೇರು ಬೈದೇರು ಹೆಂಗೆ ಗೊತ್ತಾಂಡ ಅಂಕಿತ ಸಂಪತ್ ಪೂಜಾರಿ ಬೊಂಬೈ ಟು ಗೋವಾ ಅಂದೆ ಇರ್ ವಿಡಿಯೋ ತೂಲೆ ಸಂಪತ್ ಬ್ರೋ ಸುರುಕು ಪೋದು ಇರ್ ವಿಡಿಯೋ ತೂಲೆ ಐಡೋಗಿರೆ ಗೊತ್ತಾವು ನಿಂಗೆ ಅಲ್ಪ ಕಮೆಂಟ್ ಮಲ್ತ ಪಾಡ್ಲಿ ಓಕೆ ಹೊಸದಾಗ್ಲಿ ಇರ್ಲಿತ್ತಾರ ಪ್ಲೀಸ್ ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ಲೇವೆ ಅಕ್ಬರ್ ಇರೆಗ್ ಊರಿಗೆ ಪೋನಾಗ ಗೋವಾ ಟ್ರೈನ್ ತೂವಾರ ಅಂದಿಯೇ ಹೆಂಗೆ ಮಸ್ತ್ ಟೈಮ್ ಮಾಡ್ಬೇಕು ಇನ್ನೊಂದಿತ್ತ ಪಂಡ ಹೆಂಗೆ ಕೊಂಚ ಆಸೆ ಗೋವಾ ಪೋಡು ಅಣ್ಣ ಎತ್ತು ಜವು ಪಾರ ಸಂಪತ್ ಯಾನ್ ತೂಪೆಯೇ ತೂಲೆ ಅಂಕಿತ ಯಾನ್ ಅಕ್ಷತ ಹೆಂಗೆ ಗೊತ್ತಾಂಡು ಏರ್ ಬಿನ್ನೇರ್ ಬೈದೇರಂದು ಹೊಸದು ತಗ್ಲಿರ್ಲಿತ್ತಿನ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ವಿಡಿಯೋಸ್ ಪೂರ ಎಂಚ ಆಪುಂಡು ಲೈವ್ ಬೋರ ಒಂದುಂಡೆ ಪಂದ್ ಕಮೆಂಟ್ ಮಲ್ಪಲೆ ಎಂಕಲು ಗೋವಾ ಬೀಚ್ ಮಲ್ಪ ಮಲ್ಪ ಉಂಡು ಕಮ್ಮಿದ ಅಂದೆ ಊರುಡಿಪ್ಪುಂಡು ಸಂಪತ್ ಬ್ರೋ ಚಾ ಪರಿಹಾರ ದಾದ ತಿಂದಾರೆ ಬೈಯಾಡು ಚಾ ತತ್ ಬಾಯಿಗೆ ಅಕ್ಬರ್ ಬ್ರೋ ಓಲ್ಲಾರು ಕೆಲ್ಸಾಗ ಟೈಮ್ ಆಂಡೆ ನಜ್ಮಾ ಹಾಯ್ ಪನೊಂದುಲೇರ ಹಾಯ್ ಎಂಚೊಲ್ಲಾರು ಚಾ ಪರಿಯಾರೆ ಅಕ್ಬರ್ ಬ್ರೋ ಇತ್ತೆ ವನಸ್ತೆ ಪೊರ್ತು ಬತ್ತನೆ ಇರು ಹಾ ಪರೊಂದುಲ್ಲೆ ಊರು ಅಲ್ಪ ಇರ್ನ ಉಲ್ಲೆ ಉಲ್ಲೆ ಹಾಯ್ ಪನೊಂದುಲ್ಲೆ ಇತ್ತ ವನಸ ಬತ್ತನೆ ಸಂಪತ್ ಬಾಯಿಗೆ ಚಾತ ಬಾಯಿಗೆ ಲೋಟೆ ಫ್ರೀ ಓಕೆ ಇರ್ ಲೋಟೆನೆ ತಿಂದಾರ ಅಂದತೆ ಹಲೋ ಪನೊಂದುಲೇರ ಹಾಯ್ ಎಂಚೊಲ್ಲರು ಚಾ ಪರಿಯಾರೆ ಬೊಕ ಎಲ್ಲ ಹೊಸದ್ ಬಗ್ಲಿತ್ನ ಪ್ಲೀಸ್ ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ವಿಡಿಯೋಸ್ ಎಲ್ಲ ತೂಲೆ ವನಸ ಆಂಡೋಡ್ ಎನ್ನ ಇಜ್ಜಿಯ ಇನಿ ವನಸ್ ದಾದ ಬಂಡೆಂಕ್ಲೆಗ್ ಏನ ದೋಸೆ ಇತ್ತನ ತೀನಿ ಅವು ದೋಸೆ ಎಡೆ ಬಂಜಿ ಜಿಂಜಾಯಿ ಅಯ್ಯೋ ಒಂದು ಏರಂದೆ ಗೊತ್ತಿಜ್ಜಿ ಮಾರ್ಯಾರ ಪೊಸತಿಯರ ಬತ್ತೀರಿ ಏರೆಗ್ಲು ಓದಾರ ಬರ್ಪುಂಡು ಓದುದು ಪಲ್ಲೆ ಸಂಪತ್ ಬ್ರೋ ಇರೇ ಓದಾರ ನಿಮ್ಮಿ ಬರ್ಪುಂಡು ಇಂಕ ಓದುದು ಪಲ್ಲೆ ಸಂಪತ್ ಪೂಜಾರಿ ಈರ್ನ ಸಬಾತೆ ಅಯ್ಯೋ ಆತಣ್ಣ ಕೂಡ ಈರ್ನ ಬೇತೆ ಪೂರ ಐಡಿಡ್ ಈರ್ನ ಫ್ಯಾಮಿಲಿಗೆ ಪೂರ ಪಲ್ಲೆ ಎನ್ನೊಂದು 3K ಮಲ್ಪಲೆ ಬೇಗ
ಏರವು ಬತ್ತೇರ ಅನ್ನಂಗೆ ಏನಂದ ಅರ್ಥ ಒಂದಿಜ್ಜವು ಆ ಭಾಷೆ ಎಂದು ಓಳೆ ಪೋಯರ್ ಸಂಪತ್ ಬ್ರೋ ಅಕ್ಬರ್ ಬ್ರೋ ತೂಲೆ ಅವು ಏನಂದೆ ಏರೆಗ್ಲ ಗೊತ್ತಿತ್ತಣ್ಣ ಪಲ್ಲೆಂಗ್ ಎನ್ನ ಪುದರ್ ಹೋದರ್ನೆ ಬಂಗಂಟ್ ಏನನ್ನ ಕಿಡ್ಡಿಗೆ ಏನ ಪುದರ್ ಏನೇ ಯಾನಿಪ್ಪುನು ಮುಂಬಾಡಿಯೇ ಎನ್ನ ಅಮ್ಮನ ಊರು ಬೆದ್ರ ಸಂಪ ಉರ್ದು ಅವು ಏನೇ ಗೊತ್ತೇನ ಒಂದು ಯಾನ್ ಶರತ್ ಓಕೆ ಏನ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ತಿದ್ದೀರ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ನ್ಯೂ ಇಯರ್ ಬರೋಡ್ದುಂಬು ಏನ 3K ಕಂಪ್ಲೀಟ್ ಮಲ್ಪರೋಂಡು ಐತೆ ಚಾಪರಿಯರಿ ದಾದ ತಿಂಡಿ ಹೊಸತ್ ತಕ್ಲಿತ್ತ ನನಗಿಲ್ಲ ಊರ್ ಪಲ್ಲೆ ಯಾನು ಬೆದ್ರದಾಲೆ ನಮ್ಮನ ಊರು ಬೆದ್ರ ಮೋನೋ ಕ್ಯಾಬು ಇರರೆಗೆ ಕೇನ್ಯ ಏರೆ ಗೊತ್ತೇನ ಪನ್ನಿಂದ ಒಲ್ ನಮ್ಮನಂಚಿದಾಕಲ ಅತ್ತ ಅಂದ ಹೆಚ್ಚಿನ ಅಂಶ ಬರ್ಪೇರತ್ತೆ ಇಂಚ ಲೈವ್ ಏರ್ನಲ್ಲಿ ಇಂಚ ತೂ ಒಂದು ಫೋನಾಗ ಯೂಟ್ಯೂಬ್ ಅಪ್ಪ ಲೈವ್ ಏರ್ನಲ್ಲಿ ಇತ್ತಂಡ ಅಪ್ಪ ಬರ್ಪೇರು ಬತ್ತದೊಂದು ಕಮೆಂಟ್ ಪಾಡ್ತು ಪೋಪೇರು ಅಂಚ ಫಸ್ಟ್ ಇಂಕ್ ಲೈವ್ ಬನ್ನ ಪೋಡ್ಗೆ ಒಂದಿತ್ತಂಡು ಈತ್ ಪೋಡ್ಗೆ ಒಂದಿತ್ತಂಡು ದಯಪಂಡ ಏರ್ ಬರ್ಪೇರು ಅಂತ ಗೊತ್ತಾಪ ಜಾತಿ ಅಂಚ ಎಡೋಕೈತೈತಂತೆ ಪೋಡಿಗೆ ಪೋತಂಡು ಆ ಜನಕ್ಕೆ ಹಿಂದಿ ಬರ್ಕೊಂಡು ಏರೇ ಗೊತ್ತಿಯೇ ಆರ್ ಪೋಯರ ಅಂದ ಹೆಚ್ಚಿನ ಅಂಶ ತುಳುತ್ತಾರಂತ ಅದಿಪ್ಪವು ಅವು ಕೋಲ್ಕತ್ತಾ ಬಂಗಾಲಿ ಅಂದೆ ಅವೇ ಏರ್ ಗೊತ್ತುಂಡೆ ಇಂಚ ಇಪ್ಪೇರತೆ ಪಣ ಯೂಟ್ಯೂಬ್ ತೂನಾಗ ಲೈವ್ ಇಪ್ಪುಂಡು ಅಪ್ಪ ಬರ್ಪೇರು ಸಂಪತ್ ಪೂಜಾರಿ ಉರ್ದು ಬತ್ತಂಡ ಹಿಂದಿ ಬರ್ಪುನಿ ಅಂದೆ ಇಜ್ಜಿಗೆಲ್ಲ ಅಕ್ಬರ್ ಬ್ರೋ ಪಂಡೇರವು ಕೋಲ್ಕತ್ತಾ ಬಂಗಾಲಿಂದ ಅಕ್ಬರ್ ಬ್ರೋ ಏಪಲ್ಲ ಇಂಕ ರಾತ್ರಿ ಇನ್ನ ಕಮೆಂಟ್ ಬರ್ಪುಣತೆ ವಿಡಿಯೋ ತೂದು ಎನ್ವೆ ಈ ರೀತಿ ವಿಡಿಯೋ ತೀಯಾರೆ ಅಂದು ಇಂಚೆನೆ ಸಪೋರ್ಟ್ ಮಲ್ತ ಒಂದು ಇಪ್ಲೆ ಕನ್ನಡ ಬರುತ್ತೆ ಕನ್ನಡ ಬರುತ್ತೆ ಏನಲ್ಲ ಕಮೆಂಟ್ ಮಿಸ್ ಆತಿ ಜೊತೆ ಕಮೆಂಟ್ ಮಿಸ್ ಆಡ್ ನಿಂಗೆ ಪಲ್ಲೇವೆ ವಿಲ್ ಬತ್ತೇರು ನಿಮ್ದು ಊರು ಯಾವುದು ಹೆಸರು ಎಂತ ನಿಮ್ದು ಅಲ್ಲಂಚ ಪೂರ ಎತ್ತಂಡು ಅಕ್ಕಲ್ನ ಪುದಾರ ಅಕ್ಲೇನು ಬ್ರೋಲ್ ಎಪ್ಪೋಡ ಸಿಸಿಲ್ ಎಪ್ಪೋಡ ಅಂದೆ ಅರ್ಥ ಆಪುಜೆಂಕ್ ಈರ್ನ ಎನ್ನ ಕೆಲವು ಮಿಸ್ ಆಡಿ ಈರ್ನತೆ ಮಲ್ಲೆಜ್ಜಿರ್ ಕೊಡೋರ ಪಾಡ್ಲಿ ಊಟ ಹಾ ನಾವು ದೋಸೆ ತಿಂದಿದ್ದೇವೆ ಇವತ್ತು ಎಂಗ್ಲಿಲ್ಲ ಕಾಂಡೆ ಅಡ್ಡಿಪುರ ಮಲ್ಪೆಂಡ ವನಸದೊಂದು ಖರ್ಚು ಇಪ್ಪುಚಿ ದಯಪಂಡ ಅವೇ ಬಂಚಿಂದೇಣತೆ ಮೂರು ಬೊಂಬಾಯ್ಡ ಅಂಚಿ ಊರುಡಂಡ ಬಡಾವು ಜಾಸ್ತಿ ಆಪುಂಡು ಬೊಂಬಾಯ್ಡೊಂಜಿ ಬಡಾವೆ ಆಪುಜಿ ಊರುಡೊಂಜಿ 4 ಸಟ್ಟು ಉಂಡಲ ಗಡಿ ಗಡಿ ಬಡ ಆಪುಂಡು ಮಿಸ್ ಆತ್ಪನೊಂದಿಲ್ಲ ಓಕೆ ಮುಲ್ಪ ಇಲ್ಲದುಲಾಯ ಕುಲ್ಲು ಉಂಡತೆ ಬಡ ಆಪುಜಿ ಅಂಚ ದಾಲ್ ತಿಂಡ್ರಲ ಮನಸ್ಸು ಆಪುಜಿ ಕುಡೋರ ಕೈ ಬೇನೆ ಆಂಡ್ ಮರ್ತ್ ಮಲ್ಪೋನು ಕುಡೋರ ಕೈ ಬೇನೆ ಆಂಡ ಮತ್ ಮಲ್ಪನಿ ಓ ಅಂಚ ನೀರೆ ಕಮೆಂಟ್ ಪಾಡ್ದತೆ ಈಗಿನ ಕಮೆಂಟ್ ಮಿಸ್ ಆಗ್ತಿಜಿ ಅಂತ ಒಂದಿಲ್ಲ ಆಯ್ತಾ ನಜ್ಮಾ ನಿಮ್ದು ಊಟ ಚಾ ಕುಡ್ದಾಯ್ತಾ ಎಂತ ತಿಂಡಿ
ಅಕ್ಬರ್ ಬ್ರೋ ಪೋಯರೆ ಮುಕ್ತ ಏರಿತ್ತೆ ಪಾತಿರೋ ಒಂದು ಸಂಪತ್ ಪೂಜಾರ್ ವಾ ವಾ ಓಕೆ ಇರ್ಲ ಬೇಗ ಮಲ್ಪ್ಲೆ ಮೋನು ಸಂಪತ್ ಬ್ರೋ ಬೊಕ್ಕ ದುಡ್ಡೇ ದುಡ್ಡು. ಭಗವಂತನ ವಿಶೇಷ ಅನುಗ್ರಹ ನಿಮಗೆ ಸದಾ ಕಾಲ ಅದರಲ್ಲಿ. ಥ್ಯಾಂಕ್ ಯು ತುಲಿ ಇಂಚಪುರ ಆಶೀರ್ವಾದ ಕೊಡ್ತಿರ್ತಲಿ. ಯೂಟ್ಯೂಬ್ ಮಲ್ತನೆಕ್ಲ ಸಾರ್ಥಕತೆ ಆಪುಂಡು. ಅವಳು ಫಿಲ್ಮು ತೂಪುಜಾರ ನಿಜ್ಜೆ ಬಾರಿ ಕಮ್ಮಿ. ಎನ್ನ ಮೂನ ನಗ ಅಜ್ಜೆ ದಾಯಿಗೆ ಅಂಚದಾಲಿಜ್ಜಿ ಇರೋ ಯಾನ್ ಪಂಡೆ ತೀರೆಗೆ ಒಂದು ಪ್ಲಾನ್ ಕೊರಿಯೇ ಯಾನ್ ಇರೆಗ್ ದಾದಪಣ ಲೈವ್ ದಿನೋಲ ಲೈವ್ ಮಲ್ಪಲೆ ಬೊಕ್ಕ ವೀಡಿಯೋಸ್ ಪಾಡೋ ಒಂದಿಪ್ಪಲೆ ಆಪುಂಡು ನಾನೇ ಅವಂದು ಈ ವರ್ಷ 26 ಗಿರ ಎಂಚಲ ಮಲ್ತಂದು ಮೋನು ಚಾಲ್ ಮಲ್ಪಲೆ. ಯಾನ್ ಏರೆಗ್ಲ ಪನ್ಪುನು ಯೂಟ್ಯೂಬ್ ಶುರು ಮಲ್ತಾರ್ನುಂಡತೆ ಅರ್ಧೋಡೊಂಚಿ ಬುಡೊಚ್ಚಿ ಮಸ್ತ್ ಫಸ್ಟ್ ಗೊಂತೆ ಬಂಗ ಆಪುಂಡು ಆಂಡ ಪೋನಾಗುಂಡತೆ ಸರಿ ಆಪುಂಡು. ಏರೆ ಬತ್ತಿ ಅಂತಲೆ ಸಂಪತ್ ಬ್ರೋ ಎಕ್ಕಡ ಕೇಂಡಾರ ಇರುವ ಬಾಯ್ಡ್ ಕೇಂಡಾರ ತೊಲೆ ಎಂಕಲ್ ಅಂಚೆನ ಒಂದಿತ್ತಿನ ಫಸ್ಟ್ ಯೂಟ್ಯೂಬ್ ಶುರು ಮಲ್ತೈತೆ ವ್ಯೂಸ್ ಪೂರ ದಾಲ ಪೋಂದಿತ್ತಿಜಿ ಎನ್ನಲ ಈ ಫಸ್ಟ್ ದಿನ ವೀಡಿಯೋ ತುಂಡ ಗೊತ್ತಾಪುಂಡು. ಆಶಾ ಪೂಜಾರಿ ಏರ ಮಲ್ಲಿ ಅಂಚಿತ್ತ ಅಂಕ್ಲೇನು ಓದರ ಬಲ್ಲಿ ಅಕ್ಲೇನು ಬುಡ್ದು ಬುಡೋಡು ನಮ್ಮ ಫಸ್ಟ್ ಉಂಡತೆ ಏರೆಗ್ಲ ವ್ಯೂಸ್ ಪೋಪು ಜೋಲ ಅಂಚಿತ್ನಕ್ಲೆ ಮಾತ್ರ ಪೋಪುನು. ಯಾ ನೈಟ್ ಡ್ಯೂಟಿ ಅದು ಫ್ರೀ ಆಪೆ ಅಪಾಗ ಬಿಸಿ ಇಪ್ಪೆ ಚೂರು ಟೈಮ್ ಇತ್ತಂಡ ಲೈವ್ ತೂಪು ನಂದೇ. ಥ್ಯಾಂಕ್ ಯು ಬ್ರೋ ಇಂಚೆನ ಸಪೋರ್ಟ್ ಮಲ್ತೊಂದಿಪ್ಲೆ. ಈರೆನ್ನ ಒಂಜಿ ವಿಡಿಯೋ ಕಮೆಂಟ್ ಪಾಡದಾರ ಪಲ್ಲೆ ಯಾನ್ ಇಂಚ ತೂಪೆವೆ ಈ ವಿಡಿಯೋ ಪೂರ ಎಂಗೆ ಎಲ್ಲ ಸಬ್ಸ್ಕ್ರೈಬ್ ಮಲ್ತಿ ಇಪ್ಪನ ಇಪ್ಪುನತೆ ಬರ್ಪುನತೆ ತೂಪೆ ಇನಿ ನಾಡ್ದಂಡಲ ತೂಪೆ ಇರ್ನ ವಿಡಿಯೋ ಬಾಲು ಕನ್ನಡ ಬರುತ್ತೆ ನನಗೆ ಬಾಲು ಲೈಕ್ ಡನ್ ಥ್ಯಾಂಕ್ ಯು. ಹಾಗೆ ಸಬ್ಸ್ಕ್ರೈಬ್ ಕೂಡ ಮಾಡಿ ಆಯಿತಾ ಚಾನಲ್ಗೆ. ಹೊಸದು ತಗಲಿರ್ಲಿತ್ತಿನ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪ್ಲೇವೆ. ನಾನು ಇನ್ನು ಒಂತೇನೆ 3K ಅವರ ಬಾಕಿ ಉಂಡು ನಿಖಿಲ್ನ ಮಾತ ಸಪೋರ್ಟ್ ಇತ್ತಂಡ ಗ್ಯಾರಂಟಿನಿ ಆಪುಂಡು. ಉಮೇಶ್ ಹೀರೋಂಜಿ ಅವಂಜೋ ಹೋದಾಂಡ ಪಂದು ಬಾಲು ಹೋ ನೈಸ್ ಪನೊಂದುಲ್ಲೆ. ಥ್ಯಾಂಕ್ ಯು. ಚಾ ಕುಡಿದ್ರ ಎಂತ ತಿಂಡಿ ಶ್ರೀಧರಿ ಹಾಯ್ ಪನೊಂದುಲ್ಲೆರ ಹಾಯ್ ಎಂಚೊಲ್ಲರು ಚಾ ಪರಿಯರೆ ದಾದೆ ತಿಂಡಿ ಪೊಸತ್ತು ದಾಕ್ಲಂಡ ಊರ್ ಪಲ್ಲೆ ನಿಂಕೆಲ್ಲ ಅಂಚ ಕೇನೊಡ್ಚಿ ಇದೇ ಊರ್ದಾದ ಮಲ್ಪರೊಂಡಿಯೇ ಕೇನೊಡ್ಚಿ ಪಂಡ ಯಾನ್ಕ ಆಸೆ ಉಂಚಿ ವಾವ ಊರ್ದಾಕಲ್ ಪೂರ ಉಲ್ಲೇ ಅಂಚ ಬೊಕ್ಕ ಎನ್ನ ಲೈವ್ ಇನ್ ಫಸ್ಟ್ ತೂಂದಿತ್ತ ನನಗೆ ವೀಡಿಯೋಲ ತೂಲೆ ಅಂಚೆನೆ ಬೊಕ್ಕ ಇನ್ನ ಸಬ್ಸ್ಕ್ರೈಬ್ ಮಲ್ಪಲೆ ಚಾನಲ್ಗೆ. ಅಕ್ಷಯ್ ಕುಮಾರ್ ಲೈಕ್ ಡನ್ ಪನೊಂದುಲ್ಲೆ ಥ್ಯಾಂಕ್ ಯು. ಅಂಚೆನೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಚಾನಲ್ಗೆ. ಜೀವನ್ ಹಾಯ್ ಪನೊಂದಿರ ಹಾಯ್ ಬ್ರೋ ಎಂಚೊಲ್ಲರು ಸಂಪತ್ ಪೂಜಾರಿ ಟೈಮ್ ಔಟ್ ಕೊರ್ರೆ ಪೂಜೆ ಯಾನ್ ಇಜ್ಜೆ ಯಾನ್ ಅಕ್ಲೆ ದಾಲ ಮಲ್ಪುಜಿ ಯಾನ್ ಬುಡ್ದೆ ಬುಡ್ಪುನು ಅಂಚಿತ್ನಾಕ್ಲು ಬರ್ಪೆರತೆ ನಮ್ಮ ರೆಸ್ಪಾನ್ಸ್ ಕೊರ್ಂಡತೆ ಅಕ್ಲೆ ಜಾಸ್ತಿ ಮಲ್ಪುನು ನಮ್ಮ ಅಕ್ಲೆ ನೆಗ್ಲೆಕ್ಟ್ ಮಲ್ತು ಬುಡ್ನಂಡ ಅಕ್ಲೆ ದಾಲ ಮನ್ಪುಜೇರು ಅಕ್ಲೆ ಪೋಪೇರು ಬೊಕ್ಕ ಅಕ್ಲೆ ನೆರ್ದು ಪ್ರಯೋಜನ ಇಪ್ಪುಜಿ ಮಿತ್ತಿ ಮೀರಿಂಡ ನೆರಡಾಪುನು ಅಪಾಯ ನೆರ್ಪುನು ತುಂಬು ಉಜ್ಜಿ ನೆಗ್ಲೆಕ್ಟ್ ಮಲ್ತು ಬುಡ್ಪುನು. ಮೊಹಮ್ಮದ್ ಹಾಯ್ ಪನೊಂದುಲ್ಲೆ ಹಾಯ್ ಬ್ರೋ ಎಂಚೊಲ್ಲರು ಚಾ ಪರಿಯಾರೆ. ಉಮೇಶ್ ಕೇನೊಂದುಲ್ಲೆರಿ ಎನ್ನ ಅಮ್ಮನೂರು ಬೆದ್ರ ಯಾನ್ ಇಪ್ಪುನು ಹಸ್ಬೆಂಡ್ ಇಲ್ಲಡತೆ ಮುಂಬೈಡ್. ಬೆಂಗ್ ಬಾರಿ ಕಮ್ಮಿ ಅಂಚ ಬರ್ಪುನು ವಿಡಿಯೋಗ್ಲಾತೆ ಬ್ಯಾಡ್ ಕಮೆಂಟ್ ಎಂಕಿ ದೇವ್ರ ದಯಟಿ ಈತ್ನೆಟ್ಟೆ ಇಜ್ಜಿ ಏರ್ನಲ ಕಮೆಂಟ್ ಬರ್ಪುನೆ ಬಾರಿ ಕಮ್ಮಿ ಎಂಕ್.
ಅಕ್ಷಯ್ ಕುಮಾರ್ ಪರಂದುಲ್ಲೇರು ಕಂಚನ ಬೋರೋಲಿ ಆಪನ್ ಸುರೇಖಕ್ಕನ ಮನೆ ನಮ್ಮ ಕಡೆ ಏರ್ ಸುರೇಖಕ್ಕ ಅಕ್ಷಯ್ ಕುಮಾರ್ ಹೆಂಗೆ ಗೊತ್ತಾಯ್ಜಿರಿ ನಾ ಪಂಡಾರಂದ್ರೆ ಸಂಪತ್ ಪೂಜಾರಿ ಕೆಲವು ಬೈದ ಸಿಂಬಲೆ ಅಂದ್ ഞാൻ പണ്ടേ ಫಸ್ಟ್ ಒಂಜಿ ಹೆಚ್ಚಲ ಇತ್ತಿಜ್ಜಿ ಅಲ್ಲ ಇಂಚೆನೆ ಒಂಜಿ ಅಂಚ ಪೂರ ಬರ್ಪೇದು ನಾತೆ ಯಾನ್ ನೆಗ್ಲೆಕ್ಟ್ ಮಲ್ಪೇದತ್ತೆ ಬೊಕ್ಕ ಬರ್ಪುಜೇರು ನಮ್ಮ ಏಪಕ್ಲೆಗ್ ರಿಯಾಕ್ಟ್ ಮಲ್ಪತ್ತೆ ಅಪ್ಪಾಗ ಜಾಸ್ತಿ ಮಲ್ಪೇರು ಈಗ ರಿಯಾಕ್ಟ್ ಮಲ್ಪರ ಬಲ್ಲಿ ನಾನು ಏನು ಮಾತಿರಲ್ಲ ಪನ್ಪುರು ವೀಡಿಯೋಸ್ ಲಾತೆ ಏರ್ಲ ಕಮೆಂಟ್ ಬೊಚ್ಚ ಅನ್ನ ಪೂರ ಪಾಡ್ವೇರದೆ ನಮ್ಮ ಮಂಡೆನೆ ಕೊರ್ರ ಬಲ್ಲಿದೆ ಮಂಡ ಅವು ನಮ್ಮ ಅಕ್ಲೆಗ್ ರಿಯಾಕ್ಟ್ ಮಲ್ಪತ್ತೆ ಅಕ್ಲೆ ಜಾಸ್ತಿ ಮಲ್ಪೇರೆ ಇದು ನಮ್ಮ ಮನ್ಪಂದೆ ಕುಳ್ಳುಂಡ ಏಳು ಸರ್ತಿ ಪಾಡ್ಬೇರು ಒಂಜಿ ಸರ್ತಿ 2 ಸರ್ತಿ 3 ಸರ್ತಿ ಬೊಕ್ಕ ಅಕ್ಲೆ ಬುಡ್ದು ಬಿಡ್ಪೇರು ಅಕ್ಷಯ್ ಕುಮಾರ್ ಶಿಡ್ತಾಡಿದ ತಂದವರು ಅಕ್ಷಯ್ ಬ್ರೋ ಏನ ಪನ್ನೊಂದುಲ್ಲ ಸತ್ಯ ಹೆಂಗ್ ಗೊತ್ತಾ ಒಂದಿಜ್ಜೀರಿ ಏರ್ನ ಗುರ್ತ ಮಲ್ತಂದುಲ್ಲಾರ ಸಂಪತ್ ಪೂಜಾರಿ ಇರೇಗ್ ತೋಜುಂಡೆ ಜನ ಲೈವ್ ಹೆಂಗ್ ತೋಜಿ ಇರೇಗ್ ತೋಜುಂಡೆ ಜನ ಲೈವ್ ಹೆಂಗ್ ತೋಜಿ ಏತಿ ಜನ ಉಲ್ಲೇರಂದೆ ಎನ್ನಡಿತ 13 ಜನ ಉಲ್ಲೇರು ಉಮೇಶ್ ಮೇಡಮ್ ಏಪ ಉಮೇಶ್ ಮದಿಮೆ ಏಪ ಆಯ್ನಿರೆ ಎಂಕು 2018 ಸಂಪತ್ತು ಈರು ಸೇಮ್ ಟು ಯು ಪಲ್ಲೆ ದಾಗೆ ಸೇಮ್ ಟು ಯು ಪನೋಡಿಯಾನೆ ಅಕ್ಲೆ ಮಾರ್ಲಂದು ನಮ್ಮ ಮಕ್ಕಳು ಅವೇನೆ ನಮ್ಮ ಏರಿಯಾಗಳು ಉಂಟತಿ ಸಲಿಗೆ ಕೊರ್ಪತ್ತೆ ಅಪ್ಪಾಗ ಮಾತ್ರ ಏರ್ಲನ್ನು ಮಲ್ಪುಂಡು ನಮ್ಮ ಏರಿಯಾಗಳ ಸಲಿಗೆ ಕೊರ್ಪು ಜಾತೆ ಅಪ್ಪಾಗ ಸರಿಯಾ ಇಪ್ಪೇರು ಈರೆ ಪಂಡಾರತ್ತೆ ಕಡೆ ಅರೆ ಉತ್ತರ ಕೊರಿಯರ್ ಈರೆ ಥ್ಯಾಂಕ್ ಯು ಪನ್ನೋಡು ಪಾಪ ಈರೊಂಜಿ ಅಲ್ಪ ಹೆಂಗೆ ಹೆಲ್ಪ್ ಮಲ್ತಾರೆ ಉಮೇಶ್ ಏತು ಜೋ ಹೆಂಗೆ ಕೊಂಜೆ ಸಂಬಂಧ ಸೇಮ್ ಟು ಪಂಡಾಗ ಕೋಪೇರೆ 14 ಜನ ಉಳ್ಳಾರು ಏರ್ಲ ಮಂತೊಂದು ಇಜ್ಜಾರು ಕಾಲಿ ಸಂಪತ್ ಬ್ರೋ ಪಾತಿಯರೊಂದುಲ್ಲೇರು ಉಮೇಶ್ ಬ್ರೋ ಪಾತಿಯರೊಂದುಲ್ಲೇರು ಬುಕ್ಕದಾಕ್ಲಿ ಏರ್ಲ ಮಂತೊಂದು ಇಜ್ಜಾರು ಲೈವ್ ಬೋರ ಒಂದುಂಡು ಎಂಚ ಒಂದುಂಡು ಕಮೆಂಟ್ ಅಂಡೆಲ್ಲ ಮಲ್ಪಲೆ ಬೊಕ್ಕ ಹೊಸದಕ್ಲಿ ಇತ್ತೇರ್ನ ಸಬ್ಸ್ಕ್ರೈಬ್ ಮಲ್ಪಲೆ ನಾ ಚಾನಲ್ಗೆ ಅಕ್ಬರ್ ಈರ್ನ ಮೂಜಿಕೆ 8 12 ಗಂಟೆದ ಉಲೈ ಅಂದ್ ಬ್ರೋ ಅಕ್ಬರ್ ಬ್ರೋ ಎಂಚ ಗೊತ್ತುಂಡು ಎನ್ನ ನನ್ನ 30 ಸಬ್ಸ್ಕ್ರೈಬ್ ಹಾಕಿ ಉಂಡು ಅವು ಒಂದು ಆಂಡೆನ ಮೂಚಿಕೆ ಆಪುಂಡು ಇನ್ನು ಎಂಚ ಮಲ್ಪೋಡು ಒಂದು ಅರ್ಥ ಒಂದು ಇಜ್ಜೆ ಖಾತೆ ಹೆಚ್ಚದಾಲ ಇಜ್ಜಿ ಜಿಯಾ ಮೊಬೈಲ್ ಕೊರ್ಲೆವರ ಅಪ್ಪೋ ಇಂಚು ಕೊರ್ಲೆ ಟೀಚರ್ನ ಫೋನ್ ಬರೋದುಂಡು ಕೊರುವರ ನೆಟ್ ಬರ್ತದೆ ಕೊರುವರ ಒಂದು ನಿಮಿಷ ಸಂಪತ್ ಪೂಜಾರಿ ಸೇಮ್ ಟು ಅಕ್ಬರ್ ಬ್ರೋ ಥ್ಯಾಂಕ್ ಯು ಅವೇ ಮೂಜಿಕೆ ಆವಾಡು ಪಂಡಾರ ತೀರ್ ನಿಜ ಬುಕ್ಕಿನ ಪಂಡ ಹಸ್ಬೆಂಡ್ ನನ್ನ ಕೆಲಸ ಮಾಡ್ಕೋಬೇಕು ಏನು ಮಸ್ತಿ ಸರ್ತಿ ಪಂತೆ ನಾನಂಚು ವೀಡಿಯೋ ಮಲ್ಪೆ ಸಂಪತ್ ಪೂಜಾರಿ ಮಗೆ ಮಿತ್ತು ಪೋಯಿ ಅಂದೇ ಆಯ್ಗ ಮಿತ್ತಲ್ಪ ಪೋದು ಕುಲ್ಲು ಅಭ್ಯಾಸ ಓ ಅಂಚಿ ತಿರ್ಗದು ಕಂಡೀಡು
ಬಾಕಿಲ್ ದೆಪ್ಪುಜತೆ ರೂಮ್ದ ಕಂಡಿ ಹಿಡ್ಕುಲು ಒಂದು ಅಂಚಿ ತಿರ್ಗದು ಪಾತೆಯರು ಏರ್ಲ ಅಂಚಿಚ್ಚು ಕೋಕ್ ನಾಕ್ಲು ಇತ್ತಂಡ ಗುರ್ತದಾಕಲು ಅಕ್ಲೆಡ ಪಾತೆಯರು ಒಂದು ಕುಲ್ಲು ಸಂಪತ್ ಗ್ರೂಪ್ಲೀರು ಯಾನ್ ಇರೆಗೆ ಮೆಸೇಜ್ ಜಾಸ್ತಿ ಆವೋಡು ಟೈಪ್ ಮತ್ತು ಪಾಡುನೆ ಅವೆ ಓ ಅಂಚ ಇರೆಗೆ ಇಂಗ್ಲೀಷ್ ಟೈಪ್ ಕನ್ಫ್ಯೂಸ್ ಮಸ್ತ್ ಅಪ್ಪರೆ ಇಜ್ಜಿ ಅಂಚದಾಲ ಇಜ್ಜಿ ಏನು ಓದುನು ಅರ್ಜೆಂಟ್ ಓದ್ಬೇಕು ಅಪ್ಪಗೆ ಏನು ಒಂಚೂರು ಆಪೆ ದಾದ ಪಂಡ ಓದುನ ರಬ್ಬರ್ ಸೆಟ್ ತತ್ತು ಹೋಗ್ಬಣಿ ಅಂತ ಅಯ್ಯೋ ಮಿಶ್ರು ಎತ್ಕೇನು ಬೇರೆ ಒಂದು ನಿಮಿಷ ಐಟದು ಇತ್ತಿಲ್ಲ ಬಂಗಾರ ಯಾನ ಜಿಯಾನಿಗೆ ತಿಂಡಿ ಕೊರ್ರ ಪೋಯಿನಿ ಈನಲ್ಲ ಫೇಸ್ ಲೈವ್ ಓಕೆ ಬಿರುವಾಸ್ ಬತ್ತೀರು ಕೊಟ್ಟಿದ್ದ ಲೈಕ್ ಬರಲ್ಲ ಏನು 14 ಲೈಕ್ ಉಂಡಿ ಏನಾದ್ರು ಗೊತ್ತು ಜೀವಿನಿ ದಾದ ಗೊತ್ತು ನಿನ್ನ ಮೊಬೈಲ್ಗೆ ಏನಾದ ನಂದು ಫಸ್ಟ್ ಗೊರ ಲೈವ್ ಶುರು ಮಲ್ಪನಾಗುಂಡತ್ತೆ ಎನ್ನ ಸ್ವರನೇ ಬರೋಂದಿತ್ತಿಜಿ ಇತ್ತೆಲ್ಲ ಲೈಕ್ ದಾದ ಒಂದು ಪ್ರಾಬ್ಲಮ್ ಏರೇ ಗೊತ್ತು ಲಕ್ಲನದಲ್ಲ ಪ್ರಾಬ್ಲಮ್ ಆದಿಪ್ಪು ಹಾಯ್ ಸಂಪತ್ ಪೂಜಾರಿ ಬಿರ್ವಾಸ್ ಹಾಯ್ ಈರ್ದಾನೆ ಮೂಲಿಗೆ ಅಯ್ಯೋ ಆರಂಜ್ ಬತ್ತೀನಿ ಲೈವ್ಗು ಇರಾರೆಲ್ಲ ಗಿಡ್ಪುವಾರ ಅಂದು ಅಂಚ ಕೇಂದು ಸಂಪತ್ ಪೂಜಾರಿ ಜೆಪ್ಪೊಚ್ಚಿ ಸಂಪತ್ ಪೂಜಾರಿ ಅಕ್ಕ ಪಜ್ಜೆ ಪಾಡ್ಯಾರ ಪಾಡೇರು ಇಜ್ಜಿಯೇ ಯಾನ ಜಿಯಾನು ಬಡಾಪುನ್ ಪಂಡತೆ ನೆಟೆ ಕುಲ್ಲೊಂದು ಐಕೋಸ್ಕರ ತಿಂಡಿ ಪತ್ತ ಮರ್ರ ಪೋಯ್ನಿ ಯಾನು ಎಪ್ಪೊಚ್ಚಿ ಅಕ್ಬರ್ ಓಕೆ ಸಿಸ್ಟರ್ ಬಾಯ್ ನೆಕ್ಸ್ಟ್ ತಿಕ್ಕಗ ಹ್ಯಾಪಿ ನ್ಯೂ ಇಯರ್ 2000 ನೆಕ್ಸ್ಟ್ ವರ್ಷ ಪಾತಿರ್ಗ ಓಕೆ ಥ್ಯಾಂಕ್ ಯು ಬ್ರೋ ಅಕ್ಬರ್ ಬ್ರೋ ಇರೆಗ್ಲ ಹ್ಯಾಪಿ ನ್ಯೂ ಇಯರ್ ಬಿರುವಾಸ್ ಪನಮಿ ಯಾನ್ ಬತ್ತೀನಿ ಸಂಪು ಅವು ಏರೆಗ ಉಂದು ರಗಾಲಿಜ್ಜಿ ಅಶ್ವಿತಾ UKG ಪನೊಂದಿಲ್ಲ ರೇನ್ ಆಸಿಸ್ ಎಂಕ್ ಅರ್ಥ ಇಜ್ಜಿ ಬಿರುವಾಸ್ ಉಂಡರೇಕೇನೊಂದಿಲ್ಲ ಯಾರನ್ನ ಗುರ್ತುಂಡೆ ರೇಗ ಸಂಪತ್ ಬ್ರೋಗು ಥ್ಯಾಂಕ್ ಯು ಬ್ರೋ ಇದ್ನೇ ಟೈಮ್ ಲೈವ್ಗೆ ಬರ್ತದೆ ಹಿಂಗೆ ಸಪೋರ್ಟ್ ಮಾಡ್ತೇನೆ ಈಗ ಬಿರುವಾಸ್ ಎಡ್ಡೆ ಸಪೋರ್ಟರ್ ಅಂಡ್ ಎನ್ನ ಲೈವ್ ಬರ್ಪುಜೆ ಅರೆಗೆ ಒಲ್ಲ ಆ ಟೈಮ್ ಪುರ್ಸೋತಿಪ್ಪುಜ ದಾನ್ಮೆಯೇ ಬಿರುವಾಸ್ ಬ್ರೋ ಈರ ಪೋಲೆವೆ ಬ್ರೋನೆ ಆತ ಅಡೆಗೆ ಅಶ್ವಿತ ಸಾರಿ ಸೀಸ್ ಅವು ಬಾಲ್ಯದ ಬೇಲೆ ಓಕೆ ಮಲ್ಲ ಇಜ್ಜಿ ಜೋಕುಲು ಅಂಚೆನತೆ ಯಾನು ಇತ್ತೆ ಮೊಬೈಲ್ ದೀದು ಫೋನ್ ಆಗಲ್ಲ ಜಿಯಾನ ಪನ್ನಿ ಮೊಬೈಲ್ ಮುಟ್ಟು వచ్చింది ಸಂಪತ್ ಪೂಜಾರಿ ಬಿರುವಾಸ್ ನಮ್ಮಲ್ಲ ಬಾರುಂಡು ಅಂಚೆ ನೀರು ಗುರ್ತ ಮಲ್ಪೋಡು
ಇರುವ ವನಸ ಅಂಡ ಟೀ ಅಂಡ ಎನ್ನಾತಿಜಿಯೆ ನಾನ ಆವೋಡು ಎಂಕ್ಲಿನ ಚಾ ಪುರಾನಾಗ ಐನರೆ ಆಪುಂಡು. ಅಶ್ವಿತಾ ಸಿಸ್ಸು ಪಣ್ಣೊಂದಿಲ್ಲೇರು UKG ಪಂದೆ ಟೈಪ್ ನೋಡ್ತೀನಿ ಮಲ್ಲೆಜಿ ಸಿಸ್ಸು ದಾಲಾಪುಜಿ ಜೋಕುಲತೆ ಚಾ ಪರಿಯಾರೆ ಸಿಸ್ಸು ದಾ ತಿಂಡಿನಿ ಬೊಕ ಎನ್ನ ಚಾನಲ್ಗೆಲ್ಲ ಹೊಸದಾಗ್ಲಿತ್ತನ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪಲವೆ ಎನ್ನ ಚಾನಲ್ಗೆ ತೆಲ್ಪೇರಿ ಈರ್ದಾನೆ ಪನ್ನೊಂದಿಲ್ಲೇರು ದಾದಂಡ ಗೊತ್ತಾಯ್ಜೆಂಗ್ ಅದು ಪೋಯರ ಅಂದ್ ಹೆಚ್ಚಿನ ಅಂಶ ಬಿರ್ವಸ್ ಬ್ರೋ ಇರ್ಬೇಕು ಇಂಚಾರ್ನ ಮಂಡೆ ತಿಂದಾರ್ನ ದಾದ ಮಲ್ಪುನ ಆರಂಡಲ ಉಲ್ಲೇರು ಬತ್ತೇರು ಹಾಯ್ ಬನ್ನೊಂದುಲ್ಲೇರು ಬಿರ್ವಾಸ್ ಸಂಪತ್ ಬ್ರೋ ಇರೇನ್ ಕೇನೊಂದಿತ್ತೇರಿಯೇ ಇರಾನ ಲೈವ್ಗೆ ಪೂಜಾರಿಗೆ ಪೂಜೇರಿ ಅರೆಗು ಮಂಡೆ ಉಂಡ ಪನ್ನೊಂದುಲ್ಲೇರು ಸಂಪತ್ ಬ್ರೋ ಇರಿ ಎತ್ತು ಗಂಟೆ ಲೈವ್ ಮಲ್ಪುನು ಇನ್ನು ಚಡ್ಡಿ ದೋಸ್ತಿ ಬಿರ್ವಾಸ್ ಬೈಯಾಡು ಒಟ್ಟುಗ ಅಪ್ಪ ಓ ಅಂಚ ನಿಕ್ಲ ನಡು ದೋಸ್ತಿದ ನಡು ಟ್ಯಾನ್ ಬತ್ತೇನ ಅಂದತೆ ಸಂಪತ್ ಬ್ರೋ ಈ ದಿನಾಲ ಲೈವ್ ಮಲ್ಪುವಾರ 10 ವಾರೋಗೋರ ಅಂಚನ ಪತ್ತು ಜನ ಉಲ್ಲಾರಿ ಏರ್ಲ ಮಂತೊಂದಿಜ್ಜಾರ್ ದಾನೆ ಸಂಪತ್ ಪೂಜಾರಿ ಬತ್ತಿ ಆರೆ ಹ್ಯಾಪಿ ನ್ಯೂ ಇಯರ್ ಅವೇ ಥ್ಯಾಂಕ್ ಯು ಇರೇಗ್ಲಾವೆ ಹ್ಯಾಪಿ ನ್ಯೂ ಇಯರ್ ಸಂಪತ್ ಪೂಜಾರಿ ಎನ್ನ ಸಂಡೆ ಓನ್ಲಿ ಬಲ್ಲೆ 10 ಗಂಟೆ ಓಕೆ ಸಿಸ್ ಓಕೆ ಬ್ರೋ ಬರ್ಪೇನ್ 10 ಗಂಟೆಗೆ ರಮ್ಯ ಪೂಜಾರಿ ಹಾಯ್ ಉಲ್ಲಾಪನೊಂದಿಲ್ಲೇರು ಏರ್ಪುರ ಉಲ್ಲಾರ ಹಾಯ್ ಪಲ್ಲೆ ತುಗ ಏರ್ಪುರ ಉಲ್ಲಾರ ನಂಡಲ್ ಗೊತ್ತಾಪ ನಿಂಗೆ ಪೂಜಾರಿ ಸಿಸ್ ದಾದೆ ಅಯ್ಯೋ ತತ್ತದ ಬತ್ತೀನಿ ಮಾತೇರಿಲ್ಲ ಸಿಸ್ ಪನ್ನ ಅವರವರ ಸಿಸ್ಸಿನ ಬ್ರೋ ಮಲ್ತ ಪಾಡುವೆ ಅಂಚ ಅವು ಇನ್ನೊಂಚೂರು ಅರ್ಜೆಂಟ್ ಜಾಸ್ತಿ ಆಯ್ತೆ ಅಂಚ ಆಶಾ ಪೂಜಾರಿ ಹಾಯ್ ಪನೊಂದು ಹಾಯ್ ಅಕ್ಷಯ್ ಕುಮಾರ್ ಇರೇಗ ಹೊಸ ವರ್ಷದ ಶುಭಾಶಯ ಥ್ಯಾಂಕ್ ಯು ಇರೇಗ್ಲಾವೆ ಹೊಸ ವರ್ಷದ ಶುಭಾಶಯ ಇರಿ ಎನ್ನಿನ ಕೆಲಸ ಪೂರ ಆವಡ್ ಮಾತೇರೆಗ್ಲ ಅನ್ಪನ್ಪುನು ಮಾತೇರೆಗ್ಲ ಹೊಸ ವರ್ಷದ ಶುಭಾಶಯ ನಿಕ್ಲೆ ಈನ ಪೂರ ಎನ್ನದಾರ ಲೈಫ್ ಓಡು ಮಲ್ಪೋಡು ಪೂರ ನಿಕ್ಲ ಇಚ್ಛೆ ನೆರವೇರ ಸಂಪತ್ ಪೂಜೆ ಇರು 1 ಸೆಕೆಂಡ್ ಸಿಸ್ ಮಲ್ತ ಪಾಡ್ಯಾರ ಅಂದು ಸಾರಿಯೇ ಮಿಸ್ಟೇಕ್ ಆದ ಬರ್ತೇನೆ ಬಾಯ್ ತತ್ತದು ಅಕ್ಷಯ್ ಕುಮಾರ್ ಹಾಯ್ ಪನೊಂದಿಲ್ಲ ಹಾಯ್ ರಮ್ಯ ಪೂಜಾರಿ ಹ್ಯಾಪಿ ನ್ಯೂ ಇಯರ್ ಪನೊಂದಿಲ್ಲ ಹ್ಯಾಪಿ ನ್ಯೂ ಇಯರ್ ಮಾತೇರೆಗ್ಲ ಹ್ಯಾಪಿ ನ್ಯೂ ಇಯರ್ ನಮಕ್ ಮಾತ್ರ ಯುಗಾದಿಗ ಅಂಡ ಕಾಮಿಡಿ ಓಕೆ ಹೊಸದು ತಕ್ಲಿಯರ್ಲಿತ್ತಿನ ಪ್ಲೀಸ್ ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಬೊಕ್ಕ ವೀಡಿಯೋಸ್ಲ ತೂಲೆ ಪೋದು ಬಿರುವ ಸಂಪೂಸಿಸ್ ಅಯ್ಯೋ ಈ ರಂಜಲ್ ಎಪ್ಪರ್ಚಿ ಬಗ್ಗೆ ಯಾನ್ ಮಲ್ತೇನೆ ನಾವು ಏನಂತ ತತ್ತಿದ್ದಾರೆ ಈಗ ಬನ್ನಿ ಅವು ಕಮೆಂಟ್ ಓದುವೆ ಅತ್ತೆ ಅಂಚ ಅವಳು ರಮ್ಯ ಪೂಜಾರಿ ಬೊಕ್ಕ ಅಂಚ ಪೂರ ಬನ್ನಾಗ ಅಕ್ಲೇನು ಸಿಸ್ ಪನ್ನಾಗ ಮೇರೆಲ್ಲ ಪಂದು ಬಿಡ್ನಿಯೇ ಸಂಪತ್ ಕಾಮಿಡಿ ಬೋರ್ಡು ಲೈವ್ಡು ಅದಾಗನೇ ಮಜಾ ಅಂದಿಯೇ ಇನ್ನು ಎಡ್ಡೆ ನಿಂಕಲ್ ಬತ್ತನೆ ಇಂಕ ಲೈವ್ ಹೋಗು ಹೆಚ್ಚಿನ ಇಂಕ ಅಂಚ ಏನ ಪಾತ್ಯರಡು ಗೊತ್ತಾಪುಜಿ ಎದುರ್ದಾಗ್ಲೇ ಇರಲ್ಲ ಪಾತ್ಯರ ಒಂದಿತ್ತ ನಮಕ್ಲು ಒಂದು ಎಡ್ಡೆ ಹಾಪುಂಡು ಪಾತ್ಯರ ಇಜಿನೇನ ಗೊತ್ತುಂಡೆ ನಮ್ಮ ಏನ ಪಾತ್ಯರಡು ಒಂದು ಅರ್ಥ ಆಪುಜಿ
ಸಂಪತ್ ಪೂಜಾರಿ ಬಿರ್ವಾಸ್ ಬೋಡ ಬೆರಿ ಕಿರ್ಮುಂಡ ದಾನೆ ಕೇನೊಂದಿಲ್ಲೇರು ಏರ ದಾಲ ಎನ್ನೊಡ್ಚು ಅಕ್ಕಲ್ 2 ಜನ ಫ್ರೆಂಡ್ಸಿಗೆ ಪಂಡ ಆರ್ಲ ಯೂಟ್ಯೂಬರ್ ಅಂಚ ಅದು ಅಕ್ಕಲ್ ಲೈವ್ ಉಡು ಪೂರ ಪಾತೆರು ಬೇರತ್ತೆ ಅಂಚ ಮುಲ್ಪಲ್ಲ ಅಕ್ಕಲ್ ಗಮ್ಮತ್ ಪಾತೆರು ಒಂದಿಲ್ಲೇರು ಖುಷಿ ಅಂಡ ಇರಿಗೆ ಮಂದಿ ಸಂಪತ್ ಬ್ರೋ ಖುಷಿ ಅಂಡ್ ಬತ್ತನೆ ಮಾತೆರ್ಲ ಬತ್ತನ ಖುಷಿ ಅಂಡ್ ಈ ಬತ್ತನಲ್ಲ ಖುಷಿ ಅಂಡ್ ಈ ಕಡೆದೊಂದು ಅಂಜೋಂಡು ಗಿರ್ತು ಬಿಡಿಯಾರತ್ತ ಅವಂತೂ ಮಸ್ತ್ ಖುಷಿ ಅಂಡ್ ಎಂಚಿನ ಕುದರು ಕುಡೊಂಜಿ ಬರ್ತೇನೆ ನಾನು ಏರ್ ಪೋಯರ್ ಪನ್ಪೆ ತಪ ಕುಡೊಂಜಿ ಏರನ್ನು ಬರ್ತೀನಿ ಬೀರುವ 2026 ಸಂಪು ಪೊಣ್ಣು ಬೀರ್ವಾಸ್ ನನ್ನ ಬುಟ್ ಪೂಜೆಯಾರ ಅಂದು ಸಂಪು ಪ್ರೋನು ಅಲೆ ಸಂಪು ಮೇರು ಸಂಪತ್ ಬೋಯರು ಕೂಡ ಬತ್ತೇರು ಮಗೆ ಜೈಚೆ ಆಗ ಒಂದು ತಿಂಡಿ ಕೊಡ್ತು ಕುಲ್ಲದೆ ಮರ್ಲಿ ಅಂದಿಯೇ ನಮ್ಮನಂಚಿದ್ ನಾಲ್ಕು ಲತ್ತು ನಮ್ಮನಂಚಿದಾಕ ಲತ್ತು ಹಾಕಲು ಬೇತೇನೆ ಅಕ್ಲೆಗ್ ನಮ್ಮ ಮನ್ಪರ ಬಲ್ಲಿ ಅಪ್ಪಗನೆ ಪೋಯರ ಅಂದು ಅದೇ ಸಂಪತ್ ಪ್ರೋ ಹಿಂದಿ ಬರ್ಪುಣ ತೆಲ್ಪ ನಿರ್ಲೆಗೆ ಹದಿನೇಳು ಜನ ಒಳ್ಳೆ ಇಂಚಿತ್ ನಗಲು ಪೂರ ಬರ್ಪೇರತಿ ಅಪ್ಪಾಗ ಏರೆಗ್ಲ ಬರ್ರ ಮನಸ್ಸಾಪುಜಿ ತುಲೆ ಹೇಗಿತ್ತು ಬೋಡಾತು ನಾನು ಹೆಚ್ಚಿನ ಅಂಶ ಪೋಯ ನಾನು ಹೆಚ್ಚಿನ ಅಂಶ ಪೋಯ ಆ ಆತಕ್ಕೆ ಬರ್ಪುಡು ಕೂಡ ಬಾರಡ ಇಜ್ಜೆ ನನ್ನ ಬರ್ಪುಜೆ ಆತೆ ಅವು ಪಂಡತೆ ಅಕ್ಲು ಲೈವ್ ತೂವೊಂದು ಪೋಪೇರತ್ತೆ ಅಪ್ಪ ನಮ್ಮ ತೋಜುವತ್ತೆ ಆ ಟೈಮ್ ಅಕ್ಲು ಒಂದು 4 ಮೆಸೇಜ್ ಪಾಡ್ಬೇರು ಪೋಪೇರ ಅಕ್ಲು ಅಕ್ಲೆ ರೆಸ್ಪಾನ್ಸ್ ಕೊನ್ನ ಮಾತ್ರ ಅಲ್ಪ ಉಂತುವೇರಿ ಚಿನ್ನ ಉಂತುಜೇರ ಅಕ್ಲು ಪೋಪೇರ ಅಕ್ಲು ನಾತೆಗೆ ಅಕ್ಲೆ ನೆರ್ಪುನಂಡಲ್ ದಾಯ ಪಲ್ಲೆ ಅಕ್ಲೆ ಅಕ್ಲದಲ್ಲ ನಮ್ಮನ ಡೈಲಿದ ಸಬ್ಸ್ಕ್ರೈಬರ್ ಪೂರ ಹತ್ತು ಅಂಚ ಅಕ್ಲೆದಾಲ ಏನ ಕೇರಳ ಪುಜಿ ನಮ್ಮದಾಲ ಫಂಡಲ್ಲ ಅಕ್ಲೆ ಏನವೇ ಅನ್ಪುನ ಆಂಡ ಮಾತು ಏರೆಗ ಸಪೋರ್ಟ್ ಮಲ್ಪನೆ ಇಂಚ ಪೂರ ಪೋದು ಏನ ಲೈವ್ಗಳ ಬೊಚ್ಚ ಅಂದ ಮೆಸೇಜ್ ಪಾಡ್ನ ಪೂರ ಮಲ್ಪಡಿಸಿ ಅದೇ ನಿಕ್ಲೆ ಆಪುಜ ಬುಡ್ಲೆ ಎಂದು ಸಂಪತ್ ಹೆಂಗೊಂತೆ ಹಿಂದಿ ಬತ್ನೇಟ ಅಂಡಿ ಇಜಿಣ್ಣರು ಹಂಗೆ ಐಕ್ಯ ನೀರೆಲ್ಲ ಎತ್ತನು ಸಂಪತ್ ಪೂಜಾರಿ ಬಿಗ್ ಬಾಸ್ ಉಲ್ಲೇರಿ ಅಲ್ಲಿ ಅರೆಗೊಂತೆ ಪಾಪ ಹಿಂದಿ ಬತ್ತನೇಟ ಎಡ್ಡೆ ಅಂಡಿ ಇನ್ನು ಒಂದು ಯಾರು ಮೆಗ್ದಿಯ ಪಲ್ಯ ಅರೆ ನಾನು ಬಚಾವ್ ಮಲ್ತೊಂದಿಲ್ಲೇರಿ ಅನ್ ಹಾಯ್ ಪನೊಂದಿಲ್ಲೇರ ಹಾಯಿ ಪೂರ ಪೋಯರ ಅಂದತೆ ಚಾಪರ್ ಕಮ್ಮಿಯನ್ನ ಏತು ನನ್ನೆಲ್ಲ ಮುಗ್ಗಿ ಅಲ್ಲ ಕೂಡ ಬರ್ತೀನಿ ಸಂಪತ್ ಪೂಜೆ ಬಡಾ ಪೂಜಾಯಿ ಇಜ್ಜೆ ಆಶಾ ಪೂಜಾರಿ ಹಾಯ್ ಪನೊಂದಿಲ್ಲೇರ ಹಾಯಿ ಯಾನು ಉಲ್ಲೆ ಪನೊಂದಿಲ್ಲ ಓಕೆ ಕುಡಂಜಿ ಬರ್ತೀನಿ ಏನ ಗೊತ್ತಿರ ಒಂದು ಐಡಿ ಚೇಂಜ್ ಮಲ್ತು ಬರ್ಪು ನನಗೆ ಹೆಚ್ಚಿನ ಅಂಶ ಒಂದೀತ ಕನ್ನಡ ಪನ್ನೊಂದಿಲ್ಲ ಇರ್ತಲೆ ಉಮೇಶ್ ಬ್ರೋ ನೀವು ಮಾತಾಡೋದಾದ್ರೆ ಸರಿಯಾಗಿ ಮಾತಾಡಿ ನನಗೆ ಡೌಟು ನಿಂದೆ ಅಂತ ಆಗ ಕೂಡ ನೀವೇ ಬಂದರು ಈಗ ಬಾಸಿ ಹಂಗೆ ಒಂದು ಐಡಿ ಚೇಂಜ್ ಮಾಡ್ತೊ ಬರ್ಪುನು
ಹೌದಾ, ಮೆಸ್ಸಿ. ನಿಮಗೆ ಕ್ಯೂಟ್ ಕಾಣಿಸೋಕೆ ಇಷ್ಟ, ನಂಗೆ ಇಷ್ಟ ಇಲ್ಲ, ಸಾಕು ಇಷ್ಟೇ ಕ್ಯೂಟು. ಸರಿ ಬಾಯ್. ಓಕೆ ಬ್ರೋ ಬಾಯ್. ఈయన పుదరేంచే దా ಒಂಜಿ ನನ್ ಗೊತ್ತಾವ ಕಿಡ್ ಈಯನ ಪುದರೇನೆ ಬೊಕ್ಕ ವಿಶೇಷಕ್ಕೆ ಏನೊಂದಿಲ್ಲ ಇಂಕ ಈಯನ ಓದರ ಬಂಗಾಪುಂಡಂತೆ. ಸರಿ ಹಾಯ್ ಪನೊಂದಿಲ್ಲೇರ ಹಾಯ್. ఇక్కడ పన్యాతి శర ఓ అంగే సారీ మదత్ పోండి. ಸುನಿಲ್ ಮೂಲ್ಯ ಬ್ರೋ ಬತ್ತೀರ. ಹಾಯ್ ಬ್ರೋ ಎಂಚೆಲ್ಲಾರು ಮಸ್ತ್ ದಿನ ಆಡಿ ಲೈವ್ ಬರಂದೆ. ಸಂಪತ್ ಪೂಜಾರಿ 8 ಗಂಟೆ ಲೈವ್ ಇಜ್ಜೆ ನಾನು ಆಡು ಹೆಣ್ಣು ಮಲ್ಪೆ 9 ಗಂಟೆಗೆ ಹೆಣ್ಣು ಮಲ್ಪೆ ಯಾನು ಇನಿಯವಂತೆ ಜಾಸ್ತಿ ಕುಲ್ಲಿನಿ. ಸುನಿಲ್ ಮೂಲ್ಯ ಎಂಚೊಲ್ಲಾರ ಯಾನ್ ಸೌಖ್ಯ ಅಲ್ಲ ಬ್ರೋ ಈರೆಂಚೊಲ್ಲಾರ ಮಸ್ತ್ ದಿನ ಆಡತ್ತೆ ಲೈವ್ ಬರಂದೆ ಇರ್ಲ. 5 ಗಂಟೆಗೆ ಹೆಣ್ಣು ಮಲ್ಪೆ ಲೈವ್. ಸಂಪತ್ ಪೂಜಾರಿ ನೈಟ್ ಲೈವ್ ಮಲ್ಪ್ಲತೆ ಆವನ್ ಇಜ್ಜಿ ಬ್ರೋ ಇಂಕ್ ನೈಟ್ ಒಂದು ಚೂಲ ಟೈಮ್ ತಿಕ್ಕುಜಿ ದಾದ ಪಂಡ ಜಿಯಾನಿಗೆ ಅನಿತ ಆಜಿ ಆಜಾರಿಕ ಟ್ಯೂಷನ್ ಬುಡಿಯಂಡ ಎಡಮಾರೆ 9 ಗಂಟೆ ಟ್ಯೂಷನ್ ಲೆತಂಬತ್ತದು ಬೊಕ್ಕ ಆಯ್ನನೆ ಕೆಲಸ ಇಪ್ಪು ನಿಂತೆ ಹೋಮ್ ವರ್ಕ್ ಮಲ್ಪವು ಉಣ್ಪವು ಪಂದ ಅಂಚಲ್ಲ ರಾತ್ರಿ ಮಲ್ಪುಜಿ ಅಲ್ಲ ಲೈವ್. ಇತ್ತಂತ ಇನಿ ರಜೆ ಉಂಡತ್ತೆ ಯಾನ್ ಅವಲ ನನ್ನ ಎಲ್ಲ ಒಂಜಿ ದಿನ ಉಂಡು ಸ್ಕೂಲ್ ಬೊಕ್ಕ ಕೂಡ ಸ್ಕೂಲ್ ಎಲ್ಲ ಒಂಜಿ ದಿನ ರಜೆ ಉಂಡು ಬೊಕ್ಕ ಸ್ಕೂಲ್ ಬೊಕ್ಕ ಲೈವ್ ಬರ್ರಾನೆ ಆಪುಜಿ ಎಂಕ್ ಕೂಡ. ಸುನಿಲ್ ಮೂಲ್ಯ ಆಂಡೆ ಈರನ ಸುದ್ದಿ ಮುರಣಿಯವರ ಬತ್ತಿತ್ತೆ ಲೈವ್ ಐದು ಬೊಕ್ಕ ನಾ ವೀಡಿಯೋ ಲಂಚನೆ ಪಾಡ್ರೆ ದಾದ ಪಂಡ ಇಂಕೊಂಜಿ ತೆಮ್ಮ ಶುರು ಆದುಂಡತ್ತೆ ಎತ್ತು ಒಂಜು ವಾರ ಆಂಡೆ ಸ್ವರ ಫುಲ್ ಪೋದಿತ್ತೆ ನಂಚ ಅದು ವೀಡಿಯೋ ಎತ್ತನೇ ಪಾಡೊಂದಿಲ್ಲ. ಸಂಪತ್ ಪೂಜಾರಿ ಎಂಕ್ ಡೈಲಿ ಸಪೋರ್ಟ್ ಮಲ್ಪರ್ ಆಪುಜಿ ಅದು ಸಾರಿ ನಿಂಗೆ ಸಪೋರ್ಟ್ ಮಲ್ಪರ ದಾನೆ ಆತ್ಲ ಬಿಸಿಯೇ ಇರು ಸಂಪತ್ ಬ್ರೋ ಈರ್ ಎಂತ ಜಾಬ್ ದಾಲ ಮಲ್ಪುಜಿ ಒಂದುವೆ ಯೂಟ್ಯೂಬ್ನೇ 3 ವರ್ಷ ಹೊಡೆದಕ್ಕ ಪೊರ್ಮ ಒಂದಿಲ್ಲ ದುಂಬುಕೊನಾರ ಆಂಡ ಒಂದಿಜ್ಜಿ ಒಂದುವೆ ಜಾಬ್ ಬಿರುವಾಸ್. ಹಾಯ್ ಪನದಿಲ್ಲ ಹಾಯ್. ಇನಿ ನಾನು ಕುಲ್ತುನಿ ಎನ್ನ ಇನಿ ಒಂಜಿ 30 ಸಬ್ಸ್ಕ್ರೈಬರ್ ಆರ ಬಾಕಿ ಉಂಡು ಒಂಜಿ ಆಂಡ ಮೂಜಿಕೆ ಆಪುಂಡು. ಸಂಪತ್ ಪೂಜಾರಿ ಡ್ಯೂಟಿ ಹಿಡಿತು ಓಕೆ ಇನಿ ರಜೆನೇ ಈಗ ಸಂಪತ್ ಬ್ರೋ ಬಿರುವಾಸ್ ಪೋತುಜಾರ ಆಕೆ ಇಜ್ಜೆ ಯಾರು ಪೋತುಜೇರು ದಾದಿ ಕಚ್ಪೂನೆ ಎಂಕ್ ಉಂದಿ ಬಟಾಣಿಲ ಫ್ಲವರ್ಲ ಸಂಪತ್ ಪೂಜಾರಿ ಬಿರುವಾಸ್ ಕಚ್ಪು ಓಕೆ ಪನಂದಿಲ್ಲೇರು ಓಕೆ. ಪೂರ್ಣಿಮಾ ಪೂಜಾರಿ ಬತ್ತೇರು ಹಾಯ್ ಸೀಸ್ ಎಂಚೊಲ್ಲಾರು ಚಹಾ ಪರಿಯಾರ ದಾದ ತಿಂಡಿ ಹ್ಯಾಪಿ ನ್ಯೂ ಇಯರ್. ಸುನಿಲ್ ಮೂಲ್ಯ ಬಾಲೆ ಸ್ಕೂಲು ಇಜ್ಜಿಯ ಸ್ಕೂಲು ಪೋತಿಜೆ ಮೂಲ ಬರಿಟ್ ಕುಲ್ಲದೆ ತಿಂಡಿ ಕೊಡ್ದು ಕುಲ್ಲದನೆ ಕಳಂತೆ ಬತ್ತೆ ಪಾತೇರಿ ಇತ್ತೆ ಪೋತೆ. ಅಕ್ಲೆ 2 ತಾರೀಕು ಸ್ಕೂಲ್ ಶುರು ಕ್ರಿಸ್ಮಸ್ ರಜೆ ಐತೆ ಅಂಚ. ಸಂಪತ್ ಪೂಜಾರಿ ಸ್ಕಿಪ್ ಏನು ಸ್ಕಿಪ್ ಆಂಡಿ ಏರ್ನ ಪ್ರೀತಿ ಅಕ್ಕಲ್ಲ
ಪ್ರೀತಿ ಅಕ್ಕ ಲೈವ್ ಬರೋಂಗಿಟ್ಟಾರೆ ಏರಿಯಾವು ಪೂರ್ಣಿಮಾ ಸಿಸ್ಪಾನದಲ್ಲಿ ಎಂಕುಲ್ ಸೌಖ್ಯ ನಿಕುಲ್ ಎಂಚೋಲ್ಲ ಎಂಕುಲ್ಲ ಸೌಖ್ಯಯೇ ಚಾ ಪರಿಹಾರ ದಾದ ತಿಂಡಿ ಹೊಸತದ ಕ್ಲಿಯರ್ಲಿ ಇತ್ತಣ್ಣ ಪ್ಲೀಸ್ ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಲೇವೆ ನಮಗೆ 5 ಗಂಟೆ ಮಟ್ಟ ಲೈವ್ ಮಲ್ಪುಗ ಬೊಕ್ಕಯ್ಯ ಇನ್ನ ಓಲು ಊರು ಎನ್ನ ಅಮ್ಮನ ಊರು ಬೆದ್ರ ಎನ್ನ ಕಣದನ ಇಲ್ಲಿ ಮುಂಬೈಡು ಮನೆ ಇಕ್ಕೂನು ಇತ್ತೆ ಮುಂಬೈಡು ಏನು ಹೊಸ ಜವನೀರು ಓ ಅಂಚ ಸುನಿಮೇಳ ಕ್ರಿಸ್ಮಸ್ ರಜೆ ಇತ್ತಂಡಿಯೇ ಆಗ ನಾನು ಎಲ್ಲ ಒಂಜಿ ಲಾಸ್ಟ್ ಎಲ್ಲಂಜಿ ತಕೊಂಡು ಸ್ಕೂಲು ಪೂರ್ಣಿಮಾ ಪೂಜಾರಿ ಅಡ್ವಾನ್ಸ್ ಹ್ಯಾಪಿ ನ್ಯೂ ಇಯರ್ ಥ್ಯಾಂಕ್ ಯು ಇರೆಗ್ಲ ಹ್ಯಾಪಿ ನ್ಯೂ ಇಯರ್ ಮಾತೆರೆಗ್ಲ ಹ್ಯಾಪಿ ನ್ಯೂ ಇಯರ್ ಇಕ್ಕಲೆ 2026 ಮಾತೆರ್ನ ಲೈಫ್ ಒಡ್ಲೆ ಎಡ್ಡೆ ಇಪ್ಪಡು ಇಕ್ಲೆ ನಿನ್ನ ಪೂರ ಕೆಲಸ ಆವಡು ನಾನು ಭಾರತ್ ಅಪ್ಪಾಗ ಭಾರತ್ ಸಂಪತ್ ಬ್ರೋ ಈರೇನ ಪಂಡಾರ ಹಿಂಗೆ ಗೊತ್ತಾಯ್ತು ನಾನು ಭಾರತ್ ಅಪ್ಪಾಗ ಸಂಪತ್ ಪೂಜಾರಿ ಹಾಯಿ ಬಿರುವಾಸ್ ಎನ್ನ ವಾಮಂಜೂರು ಓಕೆ ಬೆದ್ರಾಗ ಏರ್ಪುರ ಬೈದಾರ್ ಬೆದ್ರಾಗ ಹೆಚ್ಚಿನಕ್ಲೆ ಗೊತ್ತಿಪ್ಪುಣತೆ ಬೆದ್ರ ಸುನೀಲ್ ಮೂಲ್ಯ ಇನಿ ಮುಂಬೈಡ್ ಗಮ್ಮತ್ತು ಉಂಡತಿ ಇನಿ ಗಮ್ಮತ್ತು ಇಪ್ಪುಂಡಿಯೇ ಎಂಕುಲ್ ಪೋಪುಜ ಪೋಯ್ ಸರ್ತಿ ಅನ್ ಪೋದಿತ್ತೆ ಒಂಜಿ ರಿಕ್ಷಾ ತಿಕ್ಕುಜಿ ಬೊಕ ಒಲ್ಪಲ ಪೋಪುಲೆಕಿಜ್ಜಿ ನಮಕ್ ಯುಗಾದಿಗ್ ನೀವು ಅಂದ್ಯ ನಮಕ್ ಯುಗಾದಿಗ ಅಂಡ ಮಾತೆಲ್ಲ ಹ್ಯಾಪಿ ನ್ಯೂ ಇಯರ್ ಪನ್ಪೇರತ್ತೆ ನಮ್ಮಲ್ಲಂಜಿ ಹ್ಯಾಪಿ ನ್ಯೂ ಇಯರ್ ಪನ್ಪುನ್ ಪಂಡ ಹೊಸ ವರ್ಷ ಅಂದು ಸಂಪತ್ ಪೂಜಾರಿ ಓಲ್ಡ್ ಪರ್ಸನ್ ಓ ಅಂಚ ಇಜ್ಜಿ ಅಂಚದಾಲಿಜ್ಜಿ ಪೂರ್ಣಿಮಾ ಪೂಜಾರಿ ಬಾಬು ಎಂಚೊಲ್ಲೆ ಎನ್ನ ಹಾಯ್ ಪಲ್ಲೆ ಅವಳು ತಿಂಡಿ ತಿನ್ನೊಂದುಲ್ಲೆ ಅಂಚದ ಮೇಟು ಕುಲ್ದೆ ಎಕಡಿತ್ತೆ ಕೈ ಕಂಬ ಬೈದೆ ಸಂಪತ್ ಪೂಜಾರಿ ಪಂಡ ಕೈ ಕಂಬ ಬೈದೆ ಅಂದೆ ಬೆದ್ರಾ ಬೈಜಾರೆ ಸಂಪತ್ ಪೂಜಾರಿ ಬ್ರೋ ಸುನೀಲ್ ಮೂಲ್ಯ ಹ್ಯಾಪಿ ನ್ಯೂ ಇಯರ್ ಅಡ್ವಾನ್ಸ್ ಥ್ಯಾಂಕ್ ಯು ಇರೆಗ್ಲ ಹ್ಯಾಪಿ ನ್ಯೂ ಇಯರ್ ನನ್ನ ನೆಕ್ಸ್ಟ್ ವರ್ಷ ಲೈವ್ಗೆ ತಿಕ್ಕಗ ಈ ವರ್ಷ ಬರ್ಚಿ ನಾನು ಲೈವ್ಗು ನನ್ನ ಲಕ್ಕುಜಿಯ ನನ್ನ ಲಕ್ಕುಜಿ ಅತ್ತೆ ನನ್ನ ಪೂರ ಗೊತ್ತುಜ್ಜಿ ಒಂಜಿ ತಿಂಡಿ ಒಯ್ತಲ್ಲ ಒಂಜಿ ತೊಟ್ಟೆದ ಇತ್ತಂಡ ಬೊಕ್ಕೊಂಜಿ ತೊಟ್ಟೆ ಪೂರ ಪಾಡ್ದು ಇಡೀಕ ಬಿರ್ಕದು ಪೂರ ದೀಪೆ ಸುನೀಲ್ ಮೂಲ್ಯ ಒಕ್ಕೆ ಪರಂದುಲೆ ಸಂಪತ್ ಪೂಜಾರಿ ಎಲ್ಲ ಲೈವ್ ಉಂಡೆ ಎಲ್ಲ ಇಜ್ಜಿಯ ಲೈವ್ ಎಲ್ಲ ತೂಡು ವಿಡಿಯೋ ಮಲ್ಪೋಡು ವಿಡಿಯೋ ತೂಲೆ ಸಂಪತ್ ಬ್ರೋ ಅವೇ ಬೊಕ್ಕ ಮಸ್ತ್ ಪೂರ ಜನಗಳ ಪಲ್ಲೆ ಸಬ್ಸ್ಕ್ರೈಬ್ ಮಲ್ಪಾರೆ ಇನಿ ಬೈಯದಲ್ಲ ಒಂಜಿ 3K ಆವಾಡ್ ಎನ್ನ ಪ್ರಸಾದ್ ಬತ್ತೇರು ಹಾಯ್ ಬ್ರೋ ಎಂಚೊಲ್ಲರು ಸಂಪ ಈರು ಪೋಸ್ಟ್ ಪಾಡ್ಲೆ ಲೈವ್ ಇತ್ತಂಗೆ ಎನ್ಕ್ ಪೋಸ್ಟ್ ಪಾಡ್ವೇತ ನಿಂಗೆ ಟೈಮ್ ತಿಕ್ಕುಜೆ ಇಕ್ಕೋಸ್ಕರ ಮಸ್ತ್ ಸತಿ ಎಂದೇನು ಪಂಡ್ರಲ್ಲ ಪಂತೇನು ಪೋಸ್ಟ್ ಪಾಡ್ವೆ ನಾನು ಹಿಂಗೆ ಟೈಮ್ ತಿಕ್ಕುಜಿ ಇಕ್ಕೋಸ್ಕರ ಏನು ಟೈಮ್ ಇಪ್ಪುನಾಗ ಬರ್ಪುನ್ ಲೈವ್ ಏನು ಪೊಸತ್ತದಿಲ್ಲ ಓ ಅಂಚ ಬಿರ್ವಾಸ್ ಬ್ರೋ ಪೋಯರ ಅಂದು ಹೆಚ್ಚಿನ ಅಂಶತೆ ಸಂಪತ್ ಪೂಜಾರಿ ಅನ್ನೇಂಚ ಸೌಖ್ಯ ಉಲ್ಲೇರು ಸಬ್ದನೆ ಥ್ಯಾಂಕ್ಸ್ ಪಲ್ಲೆ ಆರು ಒಂದೆರಡು ತೆತ್ತಿದ್ವಿ ಒಂದೊಂದು ಏರಿಯೇ ಬಿರ್ವಾಸ್ ಬ್ರೋನಾ
ನಾನೊಂದು 10 ನಿಮಿಷ ಲೈವ್ ಬರ್ತೀನಿ ಬುಕ್ಕ ಯಾವ. ಹಲೋ ಸೌಜನ್ಯ, ಹಾಯ್ ಮೇಡಮ್, ನಿಮ್ಮ ಜೊತೆ ಮಾತಾಡಬೇಕು, ಮಾತಾಡಿ. ಹೇಗಿದ್ದೀರಾ? ಚಹಾ ಕುಡ್ದಾಯ್ತಾ? ಸಂಪತ್ ಪೂಜಾರಿ, ಕನ್ನಡದ ಕಮೆಂಟು ನನ್ನೆಲ್ಲ ಬರ್ತೀವಿ. ಹೌದಾ, ಕನ್ನಡದ ಕಮೆಂಟ್ ಓದಿ ಅದೆಲ್ಲ ಬರ್ಪುಡು. ಇಜ್ಜಿ ಅಂಕ್ ಮಸ್ತ್ ಕಮ್ಮಿ ಕನ್ನಡ ಬರ್ಪುಡು. ನಿಚ್ಚಾದ ತುಳುತಕ್ಲೆ ಬರ್ಪೇರೆ ಎನ್ನ ಓಲ್ ಅಂಚಿತ್ತ ಒಂಜಿ ರಡ್ಡ್ ಅಂಚೆ ಎಲ್ಲ ಬರ್ತಾರೆ ಕನ್ನಡದಾಗ ಬರ್ಪುಡು. ಬಿರುವಾಸ್ ತೆತ್ತಿ ನೀರ ಪೋಂಡ ನೆತ್ತಿಕೊಂಡು ಸುದೀಪ್ ರಾಜ್, ಹಾಯ್ ಬ್ರೋ, ಎಂಚೊಲ್ಲಾರು? ಸೌಜನ್ಯ, ಕಾಫಿ ಆಯ್ತಾ ಮೇಡಮ್? ಇಲ್ಲ, ಇನ್ನಾಗಬೇಕು. ಪೂರ್ಣಿಮಾ ಪೂಜಾರಿ, ಎಲ್ಲೇ ನ್ಯೂ ಇಯರ್ ಸ್ಪೆಷಲ್ ಇಜ್ಜೆ ದಾಲ ಸ್ಪೆಷಲ್ ಇಜ್ಜೆ ಅಂಕಲ್ ನ್ಯೂ ಇಯರ್ಗೆ ದಾಲ ಸ್ಪೆಷಲ್ ಮಲ್ಪುಜ. ಪೋಯಿ ವರ್ಷ ಇನಿತ್ತ ದಿನ ರಾತ್ರಿ ಪೋದಿತ್ತ ಅಂಡ ಉದ್ದೋಗ್ ಮಾರ್ಕೆಟ್ ಮುಟ್ಟ ಎನ್ನ ಕಡನೆ ನಾನು ನಡಪ ಅಂತ ಕೂತೀರಿ ನನ್ನ ಬಾಲ್ಯ ದಾದ ಬಣ್ಣ ಇಲ್ಪ ಗೊತ್ತಿಪ್ಪು ಪಾರ್ಟಿ ಅವು ಪೂರ ಒಂದಿಪ್ಪುಂಡತೆ ಅಂಚ ಮಿಕ್ಸ್ಚೂರ್ ಪೋಪುಲೆಕ್ಕೆ ಇಜ್ಜಿ ಆತು ಇಂದಿಪ್ಪುಡು. ಅನ್ವರ್, ಹಾಯ್ ಅಕ್ಕ, ಎಂಚೊಲ್ಲಾರು? ಯಾನ್ ಸೌಖ್ಯಲ್ಲ ಬ್ರೋ, ಎಂಚೊಲ್ಲಾರು? ಚಾಪರಿಯಾರೆ ಸುದೀಪ್, ವನಸ್ ನನೆ ಪದೇ 5 ಗಂಟೆ ಅಂಡ್ ಚಾ ನನ ಪರೋಡು ವನಸ್ ಇನಿಜ್ಜಿನಿ ಅಡ್ಡೆ ತಿಂತೈತೆ ಅಂಚ. ಸಂಪತ್ ಪೂಜಾರಿ, ಬಿರ್ವಾಸ್ ಹ್ಯಾಪಿ ನ್ಯೂ ಇಯರ್ ಪನೊಂದು ಲೇರು ಅಲ್ಲೇ ಬಿರ್ವಾಸ್ ಬ್ರೋ ಹ್ಯಾಪಿ ನ್ಯೂ ಇಯರ್ ಪನೊಂದು ಲೇರು ಸಂಪತ್ ಬ್ರೋ ಮಾತೆರೆಗ್ಲೆ ಹ್ಯಾಪಿ ನ್ಯೂ ಇಯರ್ ಅವೇ ನಿಕ್ಲೆ ಎನ್ನಿನ ಕೆಲಸ ಪೂರ ಆವ 2026ಗೆ. ಸಂಪತ್ ಎನ್ನ ಮೆಸೇಜ್ ಸ್ಕಿಪ್ ಆಪುನ್ ಬ್ರೋ ಇರ್ನ ಯಾನ್ ಪಂಡೆ ಇರ್ ಬಿರ್ವಾಸ್ ಬ್ರೋ ಪಂಡಾರೆ ಹ್ಯಾಪಿ ನ್ಯೂ ಇಯರ್ ಇಂದ ಇನ್ ಪಂಡಾರೆಗ್ ಆರ್ ಮಾತ್ರ ಇಜ್ಜೇರು. ಬಿರ್ವಾಸ್ ಮರ್ಲಜು ಅವೇ ಓಕೆ ಸಾರಿ ಕೋಪೇರಣ ಅವು ಒಂಜಿ ಮಿಸ್ ಆಯ್ನಿ ಅಯ್ನು ಓದಿಯೇ ಯಾನ್ ಈರಾವ್ ಬಿರ್ವಾಸ್ ಬ್ರೋ ಕಳಪುನ್ನಿ ಅಂತ ಅಂಚ. ಬಿರ್ವಾಸ್ ಬ್ರೋ ಇಜ್ಜೇರು, ವಿಶ್ವನಾಥ್ ಬ್ರೋ ಬತ್ತೇರು, ವನಸಾಂಡೆ ಇಜ್ಜಿ ಬ್ರೋ ವನಸ್ ನನ್ನ ಚಾ ಪರ್ಪುನ ಪುರ್ತತೆ ಇರ್ನಾಂಡೆ ಚಾ ಪರ್ದು ಏರ್ನಲ್ಲ ಕಮೆಂಟ್ ಮಿಸ್ ಆಂಡ ಪಲ್ಲೆವೆ ಪ್ಲೀಸ್ ಎಂಕ್. ರಾಜೀವ್ ಓಕೆ ಇಂಚ ಪೂರ ಬೋರ್ಡ್ ಮಿಗ್ಗಿ ಪಲಯನಕಲ್ ಪೂರತೆ. ಮಂಜುನಾಥ್ ಬ್ರೋ ಬತ್ತೇರ್, ಹಾಯ್ ಎಂಚೊಲ್ಲರ್ ಬ್ರೋ? ಚಾ ಪರಿಯಾರೆ ದಾದೆ ತಿಂಡಿ ಹ್ಯಾಪಿ ನ್ಯೂ ಇಯರ್. ಸಂಪತ್ ಪೂಜೆ ಫಸ್ಟ್ ಕೋಡಿಗೆ ಆ್ಯಂಡ್ ಇತ್ತೆ ಓಕೆ. ಸುಜಾತ ಸಿಸ್ ಬತ್ತೇರು, ಹಾಯ್ ಅಕ್ಕ ಪನೊಂದಿಲೇರು, ಹಾಯ್ ಎಂಚೊಲ್ಲರ್? ಚಾ ಪರಿಯಾರೆ ವಿಶ್ವನಾಥ ಚಾ ಪರಿಯಾರೆ ಇಜ್ಜಿ ಬ್ರೋ ಎನ್ನ ನನ್ನ ಆವಡು ಇಂಕ್ಲೆ ನಾ ಈನಾರೆ 5 ಗಂಟೆ ಆಪುನು ಚಾ ಪರ್ನಾಗ ಏರ್ಲ ಪೊಸತ್ ತಕ್ಲಿತ್ತನ ಪ್ಲೀಸ್ ಎನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಬೊಕ್ಕ ವೀಡಿಯೋಸ್ಲ ಪೂರ ತೂಲೆ ಎಂಚಾಪುಂಡು ಪಂದ್ ಕಮೆಂಟ್ ಮಲ್ತದ್ಲ ಪಲ್ಲೆ. ಸಂಬತ್ ಚಾ ಪರ್ಲೆ ಇದು ಅಂದ್ಯ ನನ್ನ ಚಾ ಪರೋಡು ಈನ ಚಾ ಪರ್ದ್ಲ ಕರದಾಂಡ ಅಂದ್ ಸಂಪತ್ ಬ್ರೋನ. ಸುಜಾತ ಸೇಮ್ ಟೈಮ್ ಅಂದ್ ಇರ್ನ ವೀಡಿಯೋ ತೂಪೇವೆ ಪೂರ ವೀಡಿಯೋ ತೂದಿ ಪೂರ ವೀಡಿಯೋಗ್ಲ ಕಮೆಂಟ್ ಪಾಡ್ಲೆ ಬ್ರೋ ಇರೆ ಹೆಂಗ್ ಗೊತ್ತಾಗ ನೀರು ತೀಯಾರನ್ನು ಬೊಕ್ಕ ಸಬ್ಸ್ಕ್ರೈಬ್ ಎಲ್ಲ ಇರ್ನ ಗುರ್ತೋಡಿ ಎಲ್ಲ ಮಲ್ತಿತ್ತಿಜನ ಪ್ಲೀಸ್ ಮಲ್ಪಲೆ. ಅಶ್ವಿತಾ ಸುವರ್ಣ ಬತ್ತೀರ, ಹಾಯ್ ಎಂಚೊಲ್ಲರು? ಚಾ ಪರಿಯಾರ ಹ್ಯಾಪಿ ನ್ಯೂ ಇಯರ್ ಮಾತೇರೆಗ್ಲ ಓಡೆಪೋಯರು. ವಿಶ್ವನಾಥ್ ಬ್ರೋ ಓಡೆಪೋಯಾರು, ಸುಜಾತ ಸಿಸ್ತೂರ ಪೋಯಾರು, ಮಂಜುನಾಥ್ ಬ್ರೋ ಓಡೆಪೋಯಾರು,
ಅಶ್ವಿತಾ ಯಾನು ಸೂಪರ್ ಪನೊಂದುಲ್ಲೆ. ಓಕೆ ಚಾಪರಿಯಾರೆ ದಾದಿ ತಿಂಡಿ ಸಂಪತ್ ಪೂಜಾರಿ ಈರು ಎನ್ನ ಅಕ್ಕಾತೆ ಟ್ರೈ ಮಾಡಿ ಅವು ಇರು ಅಕ್ಕನ ಬುಡ್ದು ಕೊರ್ರ ಬಲ್ಲೆ ಅತ್ತೆ ಇರು ಮಲ್ಪೋಡೆ ಇರು ಸಬ್ಸ್ಕ್ರೈಬರ್ ಇನ್ನು 3K ಆವೋಡು ಇರು ಕಮೆಂಟ್ ಪಾಡ್ತಾ ನೋಡಿ ಇಂಕ ಅಕ್ಕ ಇರ್ನ 3K ಆಂಡ್ ತೂಲೆ ಪಂದು ಅಶ್ವಿತಾ ಸುವರ್ಣ ಈರೆಂಚೋಲ್ ಯಾ ಸೌಖ್ಯ ಅಲ್ಲ ಚಾಪರಿಯಾರೆ ದಾದ ತಿಂಡಿ ಮೆಗ್ಗೆ నాకు ಪೂರ ಸಪೋರ್ಟ್ ಮಲ್ಪೋಡು ಕಲಿಯರ್ಲಿ ನಾನು 5 ನಿಮಿಷ ಉಂಡವೆ 5 ನಿಮಿಷ ಆಯ್ತಕ್ಕನಮ್ಮ ಏನು ಮಲ್ಪುಗ ನಾನು ನೆಕ್ಸ್ಟ್ ಇಯರ್ ತಿಕ್ಕುಗ ವಿಶ್ವನಾಥ್ ನಾನು ಈ ನನಗೆ ಗೊತ್ತಾಯ್ತು ಇಂಕೋ ಸೌಖ್ಯ ಬಂದಿಲ್ಲ ಅಶ್ವಿತಾ ಸುವರ್ಣ ಹಾಂ ಚಾಂಡು ಎನ್ನ ಈರ್ಪ ಇಜ್ಜಿ ಸಿಸ್ ನನ್ನ ಆವೋಡು ನನ್ನ ಲೈವ್ ಎಂಡ್ ಮಲ್ತಿ ಒಕ್ಕ ಚಾದೀಪು ಸಂಪತ್ತಿ ಮಲ್ಲ ಪಲ್ಯ ಬಿರ್ವಾಸ್ ಬ್ರೋ ಪೋಯಾರ ಅಂದತೆ వాళ్ళ ಕೆಲಸ ఉండದ ಅನ್ನ ಹೆಚ್ಚಿನ ನಿಮಿಷ ಸಂಪತ್ ಬ್ರೋ 2026 ಈರ್ನಲ್ಲ ಮೋನ್ ಆವಡ್ అయినతే ಬೇಗ ಕಾಸೆಲ್ಲ ಬರಡಿರೆ ನಾನು ನಮ್ಮ ಲೈವ್ ಎಂಡ್ ಮಲ್ಪುಗ ಈತ್ನೆಟ ಇಂಕ್ ಲೈವ್ ಬರ್ತದೆ ಸಪೋರ್ಟ್ ಮಂತನ ಮಾತೆ ರೆಗ್ಲ ಥ್ಯಾಂಕ್ ಯು ಪನ್ಪೆದೆ ಪಣ್ಣನಿಕುಲು ಇಂಕ್ ಈತ್ ಮೋಕೆ ಕೊರೊಂದಿಲ್ಲಾರು ಬೊಕ್ಕ ಈತ್ ಸಪೋರ್ಟ್ ಮಲ್ತೊಂದಿಲ್ಲಾರು ಎಂಕೋಸ್ಕರ ಟೈಮ್ ಕೊರಿಯಾರ ಈಗೋಸ್ಕರ ಮಾತೆ ರೆಗ್ಲ ಥ್ಯಾಂಕ್ ಯು ಪನ್ಪೆ ವಿಶ್ವನ ಬ್ರೋ ಪನೊಂದಿಲ್ಲೇರು ವಿಶ್ ಯು ಹ್ಯಾಪಿ ನ್ಯೂ ಇಯರ್ ಥ್ಯಾಂಕ್ ಯು ಬ್ರೋ ಇರೇಗ್ಲ ಹ್ಯಾಪಿ ನ್ಯೂ ಇಯರ್ ಇರು ಎಂದಿನ ಕೆಲಸ ಪೂರ ಆವಾಡು 2026 ಇರೇಗ ಮಸ್ತ್ ಖುಷಿ ಕೊರಡು ಇಂಕ ಥ್ಯಾಂಕ್ಸ್ ಇಜ್ಜ ಇರೇ ಥ್ಯಾಂಕ್ಸ್ ಪನೋಡತ್ತೆ ಮಿಗ್ಗೇನಕ್ಲೆಗೆ ಎಲ್ಲ ಥ್ಯಾಂಕ್ಸ್ ಪನ್ಪೇರೆ ಪಲ್ಯಾರ್ಲಿ ಇಜ್ಜತೆ ಇರೇಗ ಮಲ್ಲ ಥ್ಯಾಂಕ್ ಯು ಕಡೆ ಪಂತೆ ಸಂಪತ್ ಬ್ರೋ ಥ್ಯಾಂಕ್ ಯು ಹ್ಯಾಪಿ ನ್ಯೂ ಇಯರ್ 5 ಗಂಟೆ ಆಂಡತೆ ನಾನು ನೆಕ್ಸ್ಟ್ ನಮ್ಮ ಲೈವ್ಗೆ ತಿಕ್ಕ ಅಯ್ಯೋ ದೇವ ಮನಲ್ಲಿ ನಾನು ನಮ್ಮ ನೆಕ್ಸ್ಟ್ ಲೈವ್ಗೆ ತಿಕ್ಕಗ ನೆಕ್ಸ್ಟ್ ಇಯರ್ ಮಾತೇರೆಗ್ಲ ಹ್ಯಾಪಿ ನ್ಯೂ ಇಯರ್ ಕುಡೋರಪ್ಪ ಅನ್ನೋದಿಲ್ಲ ಎಲ್ಲ ಸಬ್ಸ್ಕ್ರೈಬ್ ಮಾಡ್ತಿದ್ದ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ನನ್ನ ಚಾನಲ್ಗೆ ಅಂಚೆನೆ ವೀಡಿಯೋ ಪೂರ ತೂಲೆ ಸಪೋರ್ಟ್ ಮಲ್ಪಲೆ ನಮ್ಮನ ತುಳು ತಕ್ಕ ಮಸ್ತ್ ಜನ ಒಲ್ಲೇರು ಎಂಕ್ಲ ಸಪೋರ್ಟ್ ಮಲ್ಪಲೆ ಅಕ್ಲೆಗ್ಲ ಸಪೋರ್ಟ್ ಮಲ್ಪಲೆ ಸಂಪತ್ ಬ್ರೋ ಆರ್ಲಲ್ಲೇರು ಒಂದು ಪನ್ನಡೊಂದು ಅತ್ತಿಯೇ ನಿಜ ಬನ್ನಿ ಥ್ಯಾಂಕ್ ಯು ಸಂಪತ್ ಬ್ರೋ ಒಂದು ನಿಜ ಎಂಕ್ ನಿಜ ಎಂಕ್ ಯೂಟ್ಯೂಬ್ ಬತ್ತಿ ಬಕ್ಕೊಂಡತ್ತೆ ಮಸ್ತ್ ಮಿಗ್ಗ್ಯಾನ್ ಅಕ್ಕಲು ಪಲಯಾರು ಮಸ್ತ್ ಜನ ತಿಕ್ಕಿದೇರಿ ಎಂಕೊಂದು ಮಸ್ತ್ ಖುಷಿ ಸಂಪತ್ ಪೂಜಾರಿ ಇದು ಎದುರ್ದಾಗೋಸ್ಕರ ಪನ್ಯತ್ಯ ನೀರಿಗೆ ಸಂಪತ್ ಬ್ರೋ ಒಂದು ಕುದಾರ್ ಪಂದೆ ಅನ್ ಪನ್ನಿ ಹ್ಯಾಪಿ ನ್ಯೂ ಇಯರ್ ಥ್ಯಾಂಕ್ ಯು ಬಂದೆ ಬಾಯ್ ಮಲ್ಪಲೆ ಮಾತಾರಲ್ಲ ನಮ್ಮ ಲೈವ್ ಎಂಡ್ ಮಲ್ಪುಗ ನಾನು ಮಾತ್ರ ಲೈವ್ ಹೋಗ ಪೂರ ಪರಿಚಯ ನಂದು ಇರ್ ಮಾತ ಲೈವ್ ಹೋಗ್ಪಾರ ಅಂಚೀರೆ ಪೂರ ಜಂತ ಪರಿಚಯ ಉಂಟು ಎಂಕು ಪೋಪು ಚತ್ತೆ ಅಂಚೆಂಕ್ಲಿಗೆ ಆ ಪರಿಚಯ ಆಪುಜಿ ದುಂಬ ಪೋಂಗಿತ್ತ ಇತ್ತ ಜಿಯಾನ ಸ್ಕೂಲ್ ಶುರು ಅನ್ನುಂಡದು ಒಲ್ಪಲ ಏನ ಲೈವ್ಗಳ ಕೋರಾಪುಜಿ ಯಾನ್ ಮೊಬೈಲ್ ಪತ್ತೊಂಡೆಂಡ ಆಗ್ಲ ಮೊಬೈಲ್ ಬೋರ್ಡ್ ಆಪು ನಂಚಾಪು ಅಂಚಂಡ ಚೂರು ಉಂತಲೆ 5 minutes ದಯ ಬ್ರೋ 5 minutes ಪೂರ ಪೋಯೆ ಇರ್ತೆ 5 ಗಂಟೆ ಲೈವ್ ಎಂಡ್ ಮಲ್ಪುಗ ಪಂಡತ ಅಜೇ ಜನ ಒರಿಯೇರು ಇತ್ತೇನೆ ಸ್ಟ್ಯಾಂಡರ್ಡ್ ಆಯೆಗೆ ಓಕೆ ಲೈಕ್ ಬೊಚ್ಚಾಪಗ ಲೈಕ್ ಬೋಡಿ ಸಬ್ಸ್ಕ್ರೈಬ್ ಮಲ್ಪಲೆ ಪನ್ಯ ನೀರೆಗ್
ಮಗೆ ಇತ್ತೆ ಮಗೆ ಇತ್ತು ಏತ್ ಇಷ್ಟ ಮಗೆನಾ ಮಗೆ ಇತ್ತು ಸೀನಿಯರ್ KG KGಡುಲ್ಲಿತ್ತು KGಡು ವಿಶ್ವನಾಥ್ ತುಳು ಟೀಚರ್ ಓಕೆ ಸಂಪತ್ ಪೂಜಾರಿ ಓರ ಓರ ಅತ್ತೆ ಓರನೆ ಕರ್ತನೆ ಪೂಜೆನ ಬಂದಾರಂದೀರು ಮುಂಚೆ ಎಲ್ಲ ನೆರ್ಪೇರ ಪಲ್ಯಾರ್ಲಿಗ್ ಅಲ್ಲಿ ಸಂಪತ್ ಬ್ರೋಗು ಗುರ್ತೊಂಡಿಗೆ ಅರಿಗೆ ಏರ್ನ ಗುರ್ತ ಇಜ್ಜಪ್ಪಂಡ ವಂದನ ರೈ ಕಾರ್ಕಾಳು ಹಾ ಅನ್ನ ವಿಡಿಯೋ ಪೂರ ತೂಪೇಯಾನೆ ವಂದನ ರೈ ಮೇಡಮ್ ಇರತ್ತೆ ಅನ್ನ ಎನ್ನ ಪೂರ ಓ ದೇವ ಯಾನ್ಲ ಒಂಚೀರ್ನ ಅಭಿಮಾನಿ ಆಯೆ ಇನಿ ಆಂಡ ಹಿಂಗಂಟೆ ಬ್ರೋ ನಾನು ಲೈವ್ ಎಂಡ್ ಮಲ್ಪೆ ನಾನು ನೆಕ್ಸ್ಟ್ ಲೈವ್ ತಿಕ್ವೆ ಹಿಂಗೆ ಇದ್ನೆಟ ಸಪೋರ್ಟ್ ಮಾಡ್ತಾನೆ ಮತ್ತೆ ರೆಗ್ಲ ಥ್ಯಾಂಕ್ ಯು ಈ ನ್ಯೂ ಇಯರ್ ಮಲ್ಲಾರ ಒನ್ಸ್ ಅಗೇನ್ ಹ್ಯಾಪಿ ನ್ಯೂ ಇಯರ್ ಥ್ಯಾಂಕ್ ಯು ಸೇಮ್ ಟು ನಾನು ಹೋಗು ಸರ ನಾನೆಲ್ಲಕ್ಕೆ ಏನೊಂದು ಪೋಪೆ ಮಾರಾರೆ ಪೋಪೆ ಐತೆ ಬರ್ಪೇರತ್ತೆ ಅಕ್ಲೆ ಗಂಜಿ ಪಾಪ ಅಕ್ಲೆ ಗಂಜಿ ಅಕ್ಕಳೊಂದು ಈತು ಮೋಕೆಡೊಂದು ಮೆಸೇಜ್ ಮಾಡ್ತಂದಿಲ್ಲ ಅಕ್ಲೆ ಗಂಜಿ ರಿಪ್ಲೈ ಕೊರಡತ್ತೆ ಎಡ್ಡೆ ಆಪುಡತ್ತೆ ಲೈವ್ ಎಡ್ಡೆ ಆಪುನ್ಗೆ ಈರ್ ಬರ್ತಾರತ್ತ ಬೊಕ್ಕಲ ಖುಷಿ ಅಂಡಿ ಪಾತೆರ ನೆನಪೋಯ್ಜಿನ ಗ್ಯಾರಂಟಿ ಹಿಂಗೆ ನೆಪ್ಪೇರ ಅಂದ್ಮೇಲೆ ವೃತ್ತಿ ಜಯ ಪೂಜಾರಿ ಹಾಯ್ ಈರ್ನ ಊರು ಓಲು ಊಕೆನ ಎನ್ನ ಅಮ್ಮನ ಊರು ಬೆದ್ರ ಪಣ್ಣ ಇಪ್ಪುನು ಮದ್ಮೆ ಆದ ಬರ್ತೇನೆ ಮುಂಬೈಗೆ ಮೆಗ್ಗೆನಕ್ಲೆಡ ಮೂಕೆ ಇಪ್ಪುಂಡತ್ತೆ ಮಾರೇರೆ ಮೆಗ್ಗೆನಕ್ಲು ಪಲೆಯರ್ಲು ಪೂರ ಬೋಡು ಎನ್ನ ಊರು ಓ ಅಂದೆ ಬೆದ್ರದಾರ ಇರ್ಲಾ ಆಂಡ ಪೂರ ಬಿಡ್ತದೆ ಇಡಲೆ ಅವರ ಬಾಯ್ ಪಲ್ಲೆ ಮಾತಾಡಿ ಹ್ಯಾಪಿ ಇಡಲೆ ಬಾಬಾ ಮೊಬೈಲ್ ಬಂದ್ ಮಲ್ಪಲೆ ಪಕ್ಕ ಬಲೆ ಸಂಪತ್ತು ಎನ್ನ ಒಂದು ಪಾತ್ರೆ ಮುಂಚೆ ಮಿಸ್ಟಿಕ್ ಮತ್ತೆ ಓಕೆ ಮಲ್ಲೇಜ್ ಮುಲ್ಕುಲ್ಲೆ ಹ್ಯಾಪಿ ನ್ಯೂ ಇಯರ್ ಪಲ್ಲೆ ಮಾತೇರಿಗ್ಲ ಹ್ಯಾಪಿ ನ್ಯೂ ಬಾಯ್ ಇಯರ್ ಏನಿದ್ದು ಮಲ್ತು ಬಲ ಪೋ ತಿಂದು ಬಲ ಹಲೋ ಹ್ಯಾಪಿ ನ್ಯೂ ಇಯರ್ ಹ್ಯಾಪಿ ನ್ಯೂ ಇಯರ್ ಆಯ್ತು ಈ ತಿಂದ ಆತ್ಕೊಂಡೋಡಿಗೆ ಎಲ್ಲ ಟೀಚರ್ ಪಂಡೇರು ಅಪ್ಪ ಬಾಯಿಡ್ದಿ ಒಂದು ಪಂಡ್ರ ಅಲ್ಲಿಗೆ ಎಲ್ಲ ಬಾಯಿಡ್ ಹಿಂಗೆ ತಿಂದದ್ದು ಬಲೆ ಬೇಗ ಇನ್ನು ಎನ್ನ ಮಗಕ್ಕೆ ಮಾತ್ರ ದೃಷ್ಟಿ ತೆಪ್ಪೋಡು ಸಂಪತ್ ಆತರ ದೃಷ್ಟಿ ಪಾಡಿಯಾರು ಅಪ್ಪೋ ಬೇಗ ಬಲಿ ಹೆಣ್ ಮಲ್ಪುಗಲ್ಲ ಇವು ಬೊಕ್ಕ ಅಲ್ಲ ಟೀಚರ್ ಕೇಳಂದಿಲ್ಲ ರೀರೇನು ಬೇಗಲ್ಲ ಇರಲ್ಲ ಪಕ್ಕ ಹ್ಯಾಪಿ ನ್ಯೂ ಇಯರ್ ಹ್ಯಾಪಿ ನ್ಯೂ ಇಯರ್ ಹ್ಯಾಪಿ ನ್ಯೂ ಇಯರ್ ಮಾತೆ ಟೀಚರ್ ತೂಪಿರು ಹ್ಯಾಪಿ ನ್ಯೂ ಇಯರ್ ದುರ್ತಿ ಪೂಜಾರಿಕೆ ಏನಂದ್ರೆ ಎನ್ನ ಸಿಸ್ತಾರಿ ಗೊತ್ತು ನಿಂಕ್ಲೆಗ್ ಎಂಕ್ಲೆ ಯೂಟ್ಯೂಬ್ ಮಲ್ಪನೆ ಇಡ್ದಾತ್ರ ಎಂಕ್ಲೆ ಇಪ್ಪನ ಪ್ಲೇಸ್ ಪಂಡ್ರೆ ಇಜ್ಜಿ ಪಣ್ಣ ಏನು ಬೆದ್ರೆ ಎಂಕ್ಲೆ ಕೈ ತಲಾಪುನು ಆತ್ಪ ನೋಡಿ ಏನು ಎಂಕ್ಲೆ ಊರು ಬತ್ತನ ಬೆದ್ರ ಬರೋಂಪು ಒಂದು ಇಪ್ಪ
ಬೆದ್ರದಲ್ಪನೆ ಈ ತೀರೆ ಗೊತ್ತಾಗು. ನನ್ನ ನಮ್ಮ ಲೈವ್ ಎಂಡ್ ಮಲ್ಪುಗ ಮಾತೆರೆಗ್ಲ ಹ್ಯಾಪಿ ನ್ಯೂ ಇಯರ್ ಅಲಂಗಾರ್ ಬೆದ್ರ. ಓಕೆ ಸಂಪರ್ಕ ಅಲಂಗಾರ್ ಬೆ ಅಂಗೆ ದೇವಸ್ಥಾನ ಬರ್ಪೆಂಕಲ್ ಅಲಂಗಾರ್ದ ಮಾತೆರೆಗ್ಲ ಬಾಯ್ ಬಾಯ್ ಹ್ಯಾಪಿ ನ್ಯೂ ಇಯರ್. ನಾನೇ ಅನು ಮುಂತೆ ಸಂಪರ್ಕ ಗಿರ್ಪೇರಿ ಗ್ಯಾರಂಟಿ.